ಎನ್ನ ಪುದರು ಹೆಚ್ಚು ಶಾಮರೆ ಹಾವಂಜೆ ಅಮ್ಮೇರು ಚಂದು ಚಂದುಪಾಣ ಅಪ್ಪ ಸಂಕಿ 27/2/1963 ಕುಡ್ತೀನಿ ನಾನು. ಅವನ್ನ ಅಮ್ಮೇರಿಗೂ ವರ್ಮ ಜನ ಜೋಕುಲು 7 ಪೊಣ್ಣು 2 ಆಣು ಒಂಜಿ ಜನ ಯಾನು ఒక ಎನ್ನ ಮೆಗ್ಗಿ ದೇವರಾಜ್ ಪಾಣ ಆಯ ಫಾರೆಸ್ಟ್ ಆದಲ್ಲಿ ಯಾನು ಗೌರ್ಮೆಂಟ್ ಎಂಪ್ಲಾಯ್ ನಗರಸಭೆಟ್ಟು ಇತ್ತೆ. ಈಗ 2 ವರ್ಷ ಆಂಡು ರಿಟೈರ್ಡ್ ಆದ ದುಂಬುಡು ಎಂಕಲ್ ಅಮ್ಮೇರು ಭಾರಿ ಒಂಜಿ ಪುದಾರ್ಡು ಚಾಕರಿ ಮಲ್ದಿನಗಳು ಪಾಂಚದಗಳು ಪಂಡ ಭಾರಿ ಶ್ರೇಷ್ಠ ಎಂಕಲ್ಲ ಅಮ್ಮೇರ್ನ ಒಂಜಿ ಪುದಾರ್ಗ ಹೆಸರಾದು ಯಾನು ಆಫೀಸ್ ಕೆಲಸ ಮಾಡ್ತಂದಲ ದೈವ ಚಾಕರಿ ಹೆಜ್ಜೆದಿ ಇದು ಮುಟ್ಟಲ್ಲ ಏನನ್ನು ಯಾನು ಪೋಪಿನ ಜಾಗ್ರತೆ ಬಕ್ಕೋರೇನು ಅನುಕರಣೆ ಮಲ್ಪಂದೆ ಏನನ್ನೇ ಕಟ್ಟಾದು 10 ಗ್ರಾಮಸ್ಥರು ಪೂರ ಏನವಿತ್ತು ಗೌರವದಿ ಇದು ಕಾತುದಿಲ್ಲ ಅಡ್ದವರ ಎಂಕಲ್ಲ ಅಂಬೇರ್ನಗಲ್ ಪದಾರ ಅವು ಏರು ಮರ ಅಂತ ಕೇಳಿನಾಗ ಶಾಮೆಂದು ಮಾಡ್ಬಿಟ್ಟೇರು ಚಂದು ಮಗೆ ಏನು ಮಾಡ್ಬೇಕು ಅವು ಅಮ್ಮೇರಿಗೆ ಸಲ್ಲುಂಡು ಅವು ಅಮ್ಮೇರೆ ಸಲ್ಲುನ ಕೆಲಸ ಮಾಡ್ಕೊಂಡ ಎಂಗಳು ಶ್ರದ್ಧಾ ನಡತೇಡು ಮಲ್ಪೋಡು ಅವುಗಳು ಇಂಚೆ ಶ್ರದ್ಧೆ ಇದ್ದಾರೆ ಅವೆಲ್ದಲ್ಲ ಎಂಗಳು ಕಮ್ಮಿ ಆವಂದೆ ಹೆಚ್ಚು ಶ್ರದ್ಧೆ ಮಾಡ್ತಂಡ ಕಾಲುಡು ಎನ್ನ ಕಾಲುಡು ಬಕ್ಕಾಲ ಶಾಮೆ ಬರೋದು ಪನ ಲಾಯ್ಕತ್ತನ ಮರ ಆ ತಾಂಡು ಮಾಡ್ಬೇಕು ಅಡ್ದವರ ಎಂಗ್ಸ 22 ವರ್ಷ ಪೂರ್ತಿ ಆದ ನನ್ನ ದೇವಿಯರು ಅಂಚನೆ 10 ಸಂವತ್ಸರ ನನ್ನ ಮಿತ್ತು ಪ್ರೀತಿ ಎತ್ತದಿ ಬೇರೆ ಅದು ಮುಟ್ಟ ನನ್ನೆಲ್ಲ ಕಸ ಮಲ್ಪೇನು ಕೂಡ ಶ್ರದ್ಧೆ ಉಂಟು ನಾನು ಬಕ್ಕ ಎನ್ನ ಒಟ್ಟು ಒಕ್ಕೂಟ ಅದು ಎನ್ನ ಕುಲ ತಗುಲೆ ಬರ್ಪೇರು ಅಗಲೇ ಬಂದ ಜೋರು ಉಂದುಪ್ಪುಡು ಏನಿಗೆ ಅಗಲು ಎಂಚಿನ ಹಾಳುತ್ತನಲ್ಲ ನಿಗಲ್ನ ಹಾಳುತನ ಬಿಡ್ತು ಎಡ್ಡೆತನ ಗೋಲೆ ಅಂದು ನೆನಪೇನಿ ಮನುಷ್ಯ ಒಕ್ಕ ಎಂಕಲ್ಲ ಒರಿವಿನೂ ಎಡ್ಡೆತನ ಮಾತ್ರ ఒక ದೊಡ್ಡ ಲಜ್ಜಿ ಬಂಗಾರ ಲಜ್ಜಿ ಏನಿಲ್ಲ ಎಡ್ಡೆತನ ಆ ಎಡ್ಡೆ ಮನುಷ್ಯ ಮಾರೆ ಆಯನ ಇದ್ದದ್ದು ಆಯನ ಎನ್ನ ಮಗೆ ಆಳ್ವ ತಾನಿರುತ್ತೆ ಆಯನ ಒಟ್ಟು ಮಾಡೋದು ಎಡ್ಡೆ ಮಲ್ತೆ 10 ಜನದ ಬಾಯಿಲೆ ಬರ್ಕೊಂಡು ಅದೇ ನಮ್ಜಿ ದೇಯ ಯಾನು ಪ್ರಥಮಡು ಎನ್ನಾಪೆ ಕಿಂಜಪ್ರಾಯಡು ಒಂಜಿ ಅಧಿಕಾರದ ಬಲಾಸ ಬಂದಿಟ್ಟು ಬಲಾಸ ದೃಷ್ಟಿ ಬಲತ್ತಿಗೆ ಕಟ್ಟದಿನೇ ಒಂದು ಪ್ರಧಾನ ದೈವನೇ ತಂಗಣ ಕಲ್ಕುಡ ಸಾನೋಡು ತಂಗಣ ಕಲ್ಕುಡ ಪ್ರಧಾನ ಅದಾಗ ಹೆಂಗೆ ದಾಲ ಹೆಚ್ಚಿ ವಿದ್ಯೆ ಸಾಧನೆಲ್ಲ ಹೆಚ್ಚಿ ಬೊಕ ಉಕ್ಕು ಹೆಚ್ಚಿತ್ತು ಆಂಡಲ ಅಲ್ತ ತಂಗಣದ ಸೆಟ್ರನಾಗಲು ಒಟ್ಟಾದು ಈಯೇ ಕಟ್ಟು ದಾಲ ಪೋಟಿ ಬಿಡ್ಚಿಂದು ನಾನು ಸುರು ಅಲ್ಲಿ ಕಟ್ಟದಿರಿ ಏನೇಂಕಲ್ಲ ಹೆರಿ ಒಂದು ಆವಂದನೆ ಆಯ್ತು ಕಟ್ಟೋದಿಲ್ಲ ಆ ಮಣ್ಣು ದಸರಾದು ಅಲ್ಲಿ ಆನು ಸುರು ಕಟ್ಟದು ಕಲ್ಕುಡನ ವಾಕ್ಷ ಸಾಧನೆ ಹೆಜ್ಜೆ ದೀಪಕ್ಕ ಎನ್ನ ಇದೇ ಮುಟ್ಟಲ್ಲ ಅವು ತಂಗಣದ ಕಲ್ಕುಡನೇ ಇಂಕ ಸಾಕ್ಷಿ ಅನ್ಕೊಳಕ ಯಾನ ಕೆಲಸ ಮತ್ತೊಂದಿಲ್ಲ ಅಂತೂ ಎನ್ನ ಬೊಬ್ಬರೆ ಕಲ್ಕುಡೆ ఒక ಪಂಜುರ್ಲಿ ಚಾಮುಂಡಿ ಈತ ಮಾತ್ರ ದೈವ ಅತ್ತು ಪ್ರಧಾನ್ಯ ದೈವನ ಎನ್ನು ದಿನಾಲ ಹೊತ್ತು ಮುಂತು ಪೋನಲ್ಲ ಫಿರ ಬರ್ನಲ್ಲ ಕಲ್ಕುಡ ಕಾಪಾಡಲ್ಲ ಕಲ್ಕುಡನೇ ನಮ್ಗೆ ಸಾಕ್ಷಿ ಅದೇನೇ ಇಂಕೊಂಜಿ ಕಲ್ಕುಡ ದೈವನೇ ಇಂಕೋ ಪ್ರಾಧಾನ್ಯ ಹೆಚ್ಚು ಕಟ್ಟು ಯಾನು ಇದ ಮುಟ್ಟ ಅಂಕಲು ಅಂಕಲ್ನ ಫ್ಯಾಮಿಲಿ ಇದ್ದು ಯಾನು ಕಟ್ಟನೆ ದೈವ ಕೋರ್ದೊಪ್ಪು ಕಟ್ಟದೀಸಿ ಇದ ಮುಟ್ಟಲ್ಲ ಕಲ್ಲಿಲ್ಲ ಹೆಚ್ಚು ಕಟ್ಟದ ಎಂಕಲ ಹಿರಿಯರೆಲ್ಲ ಕಟ್ಟದಿದ್ದೀರು ಒಬ್ಬ ಇಷ್ಟ ದೈವ ಕಲ್ಕುಡೆ ಇಷ್ಟ ದೈವ ಕಲ್ಕುಡಾಗಿ ಏನು ಒಲ್ಲು ಆ ಜಾಗ ಬಂಡಲ್ಲ ಏನಲ್ಲಿ ಎತ್ತದ್ದು ಪಕ್ಕ ಮಾಡ್ದಿನ ಹೊಗಳಿಗೆಗೆ ತೊಂಬೈದು ಆತ ಎನ್ನ ವಿಷಯ ಹಾವಂಜೆ ಪುಟ್ಟಪಾಣೇರ್ ಪಂಡ ಭಾರಿ ಶ್ರೇಷ್ಠ ಅಗರಿಗೆ ಪುಟ್ಟಪಾಂಡ ಇರ್ಬೇಕ ಹಬ್ಬಕ್ಕೆ ಆಗಲ್ಲ ಕಣೆ ಉಳಿಯೋರಿಗೆ ಒಟ್ಟು 4 ಜನಮಿಗೆ ಬಲೆ ಮಂಜು ಕಾಳು ಚಂದು ಬಾಡು ಚಂದು ಎಣ್ಣ ಅಮ್ಮೇರು ಒಂಜಿ ವೀನ ಕೆಲಸ ಅಲ್ಲ ಅವು 3 ಜನ ಮೆಗ್ಗಿ ಬಲೆಲ್ಲ ಒಟ್ಟಾದು ಅವು ಚಂದುಡ ಮಾಡ್ಕೊಂಬಾರ ಏನು ಮಾತ್ರ ಆತ್ಲ ಒಂಜಿ ಕೃಷಿಗೆ ಮತ್ತೊಂದಿಲ್ಲ ಕೋಲು ಹೋಗೊಂಡು ಭಾರಿ ನಿಷ್ಠ ಸಾಧನೆ ಒಂಜಿ ಭಾರಿ ಕಷ್ಟದ ಒಂಜಿ 4 ಕಷ್ಟದ ದಿನನೇ ಚಂದ ಪಾಂಡ್ಯರ್ನ ಅಂಡ ಅಗಲ್ನ ಕಷ್ಟತನದ ಬೆಗರ್ಡು ಎಂಕಲ್ ಗುಲೆ ಪಡ್ಡಲ್ಲ ಯಾನು ಎನ್ನ ಮೆಗ್ಗೆ ಇನಿಕ್ಕೆ ಒಂಜಿ ಉನ್ನತ ಮಟ್ಟಡು ಎಡ್ಡ ಪುದಾರ್ಡು ಇಲ್ಲ ಯಾನು ಶಾಮೆ ఒక ದೇವರಾಜ್ ಪಾಣ ಆರ್ ಫಾರೆಸ್ಟ್ ಆದಲ್ಲಿ ಅಂತೂ
ಅಂಬೇರ್ನೊಂಜಿ ಸತ್ಯತೆಯನ್ನು ಎಂಕಲೇನು ಚಿಗಿರ್ಪಾದಿನಿ ವಿನಃ ಎಂಕಲ ಒಂದೇಟ ಅಕಲ್ನ ಸತ್ಯತೆ ಅಕಲ್ನ ಎಡ್ಡದ ಅಕಲು ಆತಲ ಒಂಜಿ ಚಂದ ಪಂಡ ಸಾಯಿ ಪುರ ಜನಕಲ ಇಡೀ ಊರು ಕೆಲವರು ಮುಗ್ಗೇರಿಡು ಒಂಜಿ ಎರಡು ಮೂಜಿ ಗೇಣಿದ ಕಂಡ ಮಲ್ತೊತ್ತ ಇನಿಕ್ಲ ಸೆಟನಗಳ ಪಂಡ ಅವು ಚಂದನ ಕಂಡ ಪುದರಿ ಅಂಬೇರ್ನೆ ಅಂದ್ರೆ ಆತಲ ಒಂಜಿ ಚಂದ ಪಂಡ ಸಾಯಿ ಆತಲ ಒಂಜಿ ಪ್ರೀತಿ ಇಡೀ ಆ ಒಂಜಿ ಗ್ರಾಮಡು ಆಸುವಾಸು ಬೆಳ್ಳಂಪಳ್ಳಿ ಅಮ್ಮಂಜಿ ಅಂಚಿ ಚಂದ ಒಂದನ ಸಾಯಿ ಆತಲ ಒಂಜಿ ಪ್ರೀತಿ ಐಕ ಎಂಗಲ್ಲ ಅಮ್ಮಲಂಚೇನೆ ಇಲ್ಲಡಿ ಕೆಲಸ ಮಾಡ್ತು ವರ್ಂಬ ಜನ ಜೋಕುಲು ಏಳು ಪೊಣ್ಣುಲೇನು ಒಂಜಿ ಅಪ್ಪಮ್ಮೆ ಇಂತೆ ಸಾಂಕೊಡು ಆಯ್ತು ನಾನು ಕೊಂಗೊಂಡು ಬಿಡ್ತೇನೆ ಎಂಕ SLC ಮುಟ್ಟ ಪೋಪಿನ ಕಷ್ಟಕಾರ ಕಾಂಡ ಏನೆಲ್ಲ ಏನೆಲ್ಲ ಕೆಲಸ ಮಲ್ತಿದ್ದೆ ಶಾಲೆ ಬರ್ಕೊಡು ಇಚ್ಚಿನ ಭಯ ನೊಪ್ಪೊಚ್ಚಿ ಆಂಡಲ ಆ ಶ್ರಮ ಮಲ್ತಿನ ಇಟ್ಟು ಎಂಕುಲು ಆತ ಎಡ್ಡಿಡು ಅಂಬೇರ್ನ ಸತ್ಯತೆ ಎಂಕುಲು ಬೆಳೆದನಿಗೆ ಆತ ಅಂಚನೆ ಅಪ್ಪೆಲಂಚೇನೆ ಅತ್ತೊಂಜಿ ನಟ್ಟಿಗೆ ಪೋದು ಬರ್ತದೆ ಮೂಲ ಅಟಿಲ್ ಮಲ್ತು ಇದು ಕೂಡ ನಟ್ಟಿ ಬೇಕು ಬೈಯಾಗ ಬರ್ತದೆ ಅಟಿಲ್ ಮಲ್ತದೆ ಅಲ್ಲಿಗೆ ಅನ್ನ ಕಷ್ಟಕಾರವನ್ನು ಎಷ್ಟು ಪಂಡ್ರೆ ಏತೊಂದು ಪಂಡ್ರೆ ಬರ್ಬೇಕು ಅದು ಪಲ್ದಿನ ಕೊಲ್ಲಂಚೇನೆ ಪಲ್ದಿನ ಕೆಲಸ ಎಂಜಿ ಮಾತುಂಟಲ್ಲ ಎಡ್ಡೆ ಬಾರ್ಕೊಡು ರಾತೊಂದು ಬಾರ್ಕೊಡು ಶಿವ ಪಾಣಂದ ಕೊಡ್ತೇವೆ ಆರು ಅಲ್ಲ ಫೋರ್ಟುಡ್ ಆಫೀಸರ್ ಆಗ್ತೇವೆ ಆರನ್ನ ಜೋಗುಲಂಚೇನೆ ಎಡ್ಡೆ ಸ್ಥಾನಮಾನೋಡು ಅವರಿ ಮ್ಯಾನೇಜರ್ ಅದು ಬ್ಯಾಂಕ್ ಮ್ಯಾನೇಜರ್ ಆದಲ್ಲಿ ಬಕ್ಕೋರಿ ಕರ್ನಾಟಕ ಬ್ಯಾಂಕ್ಡಲ್ಲಿ ಅಂತೂ ಅಂಬೇರ್ನೊಂಜಿ ನೆತ್ತಿರದ ಗುಣೊಟ್ಟು ಪುರಾ ಜನ ಎಡ್ಡೆಡೆ ಉಳ್ಳೇರ್ದು ಅನ್ನ ಒಂಜಿ ಶ್ರದ್ಧೆ ಬಂತು ಅವೇ ಒಂಜಿ ಖುಷಿ ಅವು ಪೂರ ಅಂದು ಹಗಲು ಮತ್ತೆ ಪೂರ ಎಂಕಲು ಪೂರ ಎಡ್ಡೆ ಆಗ ಮೇರೆ ಉಂಟ ಅಂಬೇರ್ನ ಸತ್ಯತೆಯೇ ಕಾರಣ ಬೊಕ್ಕ ಇಸೆ ಎಂಕ್ ಪ್ರಾಣ ಬರ್ತದೆ ನಮಗೆಲ್ಲ ಟೆಂಪರರಿ ಕೆಲಸ ಹೋಗೋದಿಲ್ಲ ಬಕ್ಕೋರಿ ಎಣ್ಣೆ ಕೆಲಸ ಬರ್ತೆ ರಡ್ಡ ಹಣ್ಣು ಈ ಪೊಣ್ಣು ಅಂತೂ ಆಗ ಆಯೆಲ್ಲ ನೇಮ ವಿಷಯ ಟೆಂಪರರಿ ಕೆಲಸ ನಗರಸಭೆ ಹೋದ ಕೆಲಸ ಆಗಿಲ್ಲ ತದನಂತರ ನೇಮಗಳು ಬರ್ತವೆ ಬೊಕ್ಕ ಏನ ಬಿಡೋದು ಇಲ್ಲಾಡಿ ಕೆಲಸ ಅದು ಪೊಣ್ಣಾಗ ಮದುವೆ ಆಲ್ದು ಕೊಡ್ತೆ ಎಡ್ಡೆ ಜಾಗ ಬಂಟ್ವಾಳ ರಾಜನ ಮೆಗ್ಗಿಗೆ ಆರು ಭಾರಿ ಫೇಮಸ್ ಇಡೀ ಬಂಟ್ವಾಳಲ್ಲಿ ಆರ ಮೆಗ್ಗಿಗೆ ಗೊತ್ತವಾಗ ಎಡ್ಡೆತನದಕ್ಕೂ ಎಡ್ಡೆತನನೇ ಕೂಡೊಂಡು ದೇವರೇ ಸಾಕ್ಷಿ ಆಗಲೇ ಹೊಂದಾಣಿಕೆ ಹೊಡ್ಡ ಎಂಕಲ್ಲೆಲ್ಲ ಎಡ್ಡೆತನ ಅಗಲು ಮಸ್ತ್ ಎಡ್ಡೆಂದು ಗೊತ್ತುಂಡು ಆಂಡ ಎಂಕಲ್ಲ ಎಡ್ಡೆತನ ನಡೆ ಹೆಜ್ಜೆ ದೀವಣಾಗ ಅವು ಎಂಕಲ್ಲ ಒಂದು ಹಿರಿಯರ ಮಲ್ದಿನ ಸತ್ಯತೆಯೇ ಕಾರಣ ಅಂದು ಸಾಧಾರಣ ಬರ್ಬೋದು ಹೇಳಿದವ್ರೆ ಇಂಚ ಇದ ಮುಟ್ಟ ಕೊರ್ಲುಡೆ 10 ಜನ ಎಡ್ಡೆನಿಗೆ ಏನೊಂದಿಲ್ಲ ನನ್ನ ದುಮ್ಮದ ಪ್ರೇರಣೆ ಒಂದು ಜೀವನದ ಕಲೆಯಲ್ಲಿ ನಾನು ಮಾಡ್ತೀನಿ ಇವೇ ಹಿಂದೆ ನಾಡೆ ತೈಡು ಪೋಲೆ ಹಾಳನ್ನ ಪುನಃ ಏನಂಕಲ್ಲ ಕೈತಲೇ ಬರ್ಬೋದು ಎಡ್ಡೆನೇ ಎಂಕಲ್ಲ ಏನು ಆರೋಸೊಂದು ಬರ್ಕೊಂಡು ಅನ್ಪಿನೇ ಆತೆಯನ್ನ ಇನಿಗೆ ಒಂಜಿ ಪ್ರತಿ ಒಂಜಿ ಏಕಲ ಗುರು ಒಂದು ಬೋಡ್ದೆ ಗುರು ಒಂಜಿ ಎಂಕಲ್ಲ ಅಮ್ಮೆರ್ಲ ಮಂಜು ಬೇರೆ ಬೇರೆಗೆ ಯಾನ್ ಶಾಲೆ ಇಡ್ಬೋದು ಆಗಲ್ಲ ಕೋಲಕ್ಕೂ ಶಾಮನ್ ಕಟ್ಬಿಡ್ಲ ಅಂದ್ರೆ ಮೆಗ್ಗ್ಯಾಡ ಪಣದ ಕಟ್ಬಿಡ್ಬೇಕು ಯಾನೇ ಬೋಡು ಇನಿಕ್ಲ ಪಾತಿಕ್ಕಡು ಅಗಲು ಕಟ್ಟೋತ್ತಿನ ಅಮ್ಮಂಜದ ಚಮುಂಡಿ ಕೋಲ ಅಗಲ್ನ ಪ್ರಾಯ ಮುಟ್ಟಲ್ಲ ಅಗಲೇ ಕಟ್ಟೋದುತ್ತೀನಿ ಅಂಡ್ ಅಗಲಿರ್ಬೇಕು ಯಾನ್ ಕಟ್ಟದೆ ಆ ಕಟ್ಟೊಂದು ಪನಗ ಇಸೆ ಎಂಕಲೆ ಮಂಜೇ ಬತ್ತಲೆಕ್ಕ ಆಗ್ಬಿಡುದು ಅಪ್ಪಗೆ ಎಂಕಲೆ ಗುರು ಮಂಜು ಬೇರೆ ಎಂದು ಸಾಧನೆ ಆ ಮಂಜು ಬೇರೆ ಹೆಜ್ಜೆಗ್ಲ ಎಂಕಲೆಗ್ಲ ಪಂಡ್ರೆ ಅವು ಮಂಜು ಬತ್ತು ಉಸಿಲಕನೆ ಹಾಕೊಂಡು ಮಾಡ್ತೀವಿ ಪುರಾಜನಲ್ಲ ಅವೇ ಒಂಜಿ ಸಾಕ್ಷಿ ಇದೆ ಅದಕ್ಕೆ ಗುರುವೇ ಎಂಕಲೆ ಮಂಜು ಅಂತ ಬಂದೋಡು ಆ ಒಂಜಿ ಮಂಜು ಬಂಡ ಭಾರಿ ಫ್ರೆಶ್ ಅಗಲು ಬಣ್ಣಂಜೆ ಕಲ್ಕುಡ ಸಾನೋಡು ಅಗಲ್ಲದೇ ಒಂಜಿ ಕೀರ್ತಿ ಶಂಕರನಾರಾಯಣ ದೇವಸ್ಥಾನ ಕಲ್ಕುಡ ಸ್ಥಾನ ದೇವಸ್ಥಾನಡು ಸಂಪೂರ್ಣ ಮಂಜು ಅಂದ್ರೆ ಸರಿ ಆಗಲ್ಲ ಆತ ಮಂಜು ಅಪ್ಪ ನಾಲೈಲ ಆತ ವಾಕ್ಸಾಧನೆ ರೀತಿಯಾಗು ಮತ್ತ ಅಂತ ಶ್ರದ್ಧೆ ಎಂಕಲ್ಗ ಒಂಜಿನ ಸ್ಥಾನನೇ ಪಾಂಜಾಡು ಮಂಜು ಅಗಲಿಡ್ದು ಎಂಕಲ್ ಹೋದ ಇದು ಮಾತ್ರ ಕೀರ್ತಿ ಇದಂದರೆ ಒಂಜಿ ದೇವರ ದೃಷ್ಟಿ ಗೊತ್ತೇನೆ ಅಲ್ದವ್ರೆ ಅಗಲೇ ಎಂಕಲ ಗುರು ಒಂದು ಎಂಕಲು ಅನುಕೊಂಡ ಮಾಡ್ತೀನಿ ಪ್ರೇರಣೆ ಎನ್ನ ಪ್ರೇರಣೆಲ್ಲ ಕೊಡ್ತಾರೆ ಪ್ರೇರಣೆ ಕೊಡ ಅವು ಅಮ್ಮೇರು ಐದು ವೈಕ್ಲ ಎಡ್ಡೆ ಕೆಲಸ ಈಗ ಅಡ್ಡ ತಾನು ಭಕ್ತನಗಲ ತಾವಂದು ಅಡ್ದವ್ರೆ ಈತ ಮತ್ತ ಪೂರ ಎಂಕಲ ಮಂಜು ಕಾಳು ಚಂದು ಬಾಡು ಈ 4 ಜನ ಒಂಜಿ ಎಡ್ಡೆತನದ 10 ಜನ ಏನು ಅಂತೀನೇನು ಎಂಕುಲು ಒಂಜಿ ಬಟ್ಟಾಂಡ್ಲ ಪಡತ್ತೊಂದ ಅನ್ಕೂಲ ತೃಪ್ತಿ ಎಂಕಲೇ ಉಂಟು ಅಗಲ್ಲಾದ ಪೂರತ್ತು ಆಳ ಒಂಜಿ ಅಂಶ ಆಳ ಎಂಕಲ್ಲ ಪಾಲಿಗೆ ಸಿಗದನಂತ ತೃಪ್ತಿ ಪಡತ್ತೊಂದಿಲ್ಲ ಅತ್ತೆ ಎಂಕಲ್ಲ ಅಮ್ಮೇರು ಒಂಜಿ ಬಣ್ಣ ಪಾಡ್ದು ಎಲ್ಲ ಕಂಡ ಆಯ್ತಾ ಕಲ್ಕುಡ ಸಾನುಡು ಅಗಲ್ಲ ಒಂಜಿ
ಕಲ್ಕೊಡಾಗ ಪ್ರಾರ್ಥನೆ ಆದೊಂಜಿ ಪೂವಾರಿ ಪಾಡ್ದಾಯ್ಕೊಳ್ಳಂಜಿ ಆಕರ್ಷಣ ಆದೊಂಜಿ ಒಂಜಿ ಕಲ್ಕುಡೆ ಕೂ ಪಾಡ್ನೊಂಜಿ ಶಬ್ದನು ಬಾಯಿ ಕೊರ್ಪುನ ಶಬ್ದ ಕೇಂದ್ರ ಇಸದ ಅದಗ ಮೈಕಲಜ್ಜಿದೆ ಮೂಜಿ ಮೈಲು ಕೇಂಡು ಅಂಚಿನ ದಡಿಲ ಆತ್ಮದ ಬಕ್ಕ ಒಂಜಿ ಕಲ್ಕುಡನ ಬಾರ್ನೆಗೆ ತೊನ್ನಗ ಒಂಜಿ ಕಲ್ಕುಡೆ ಕಪಟ ನಾಟಕ ಸೂಸ್ತ್ರದಾಗಂತ ಆ ತೆಲ್ತದ್ದು ಪಾತ್ರನ ಕೇಂಡಗ ಒಂಜಿ ಮೂಜಿ ಮೈಲು ಮುಟ್ಟ ಕೇನುಂಡೆ ಅಂಚಿನ ದಡಿಲ ಮತ್ತು ಎಂಕುಲ ಐಕ್ಲ ಒಂಜಿ ಅವೇನೇ ಅನುಕರಣ ಮಲ್ತಂದು ಸೆಪ ಒಂದಿಲ್ಲ ಅಮ್ಮೇರ್ನ ಅವು ಆತು ಸ್ವರ ಎಂಕಂಡ ಬರೇ ಸಾಧ್ಯನೇ ಇಜ್ಜಿ ಆಂಡ ಅವು ಅಗಲೇ ಅನುಕೂಲ ಏನು ಮಲ್ತೊಂದುಲ್ಲೆ ಅಂದ್ರೆ ತೃಪ್ತಿ ಪಡಬೇಡ ಆತೆ ಅಂಚ ಅವನ ಎಂಕಂಡ ಆಂಡ ಅಂಬೇರ್ಲಗನೆ ಏನು ಮಲ್ತೊಂದುಲ್ಲೆ ಅಂದ್ರೆ ತೃಪ್ತಿ ಆತೆ ಈಗ ಎನ್ನ ಚಾಕರಿದಾದಾಗ ಏನ ಮಸ್ತ್ ಪ್ರೀತಿ ಆಪತ್ಕಾಲ ಹೆಂಗೆ ಕೊಂಚೂರು ಕಟ್ಟೆ ಹಚ್ಚಿದ ಒಂಜಿನ ಪುರೇಸಲ್ಲಿ ಅನ್ಕೊಳ್ಳೆ ಖಂಡಿತ ಆಗಲ್ಲ ಪುರುಸೊತ್ತದ ಎಂಜಿನಾಲ ಮಲ್ತು ಬರ್ತಾನಂಡ ಒಂಜಿ ಅಂಕಲ್ನ ಕಾಳುಗಾರ ಮನೆಗೆ ಬೀರು ತದನಂತರ ಕುಕ್ಕೆಳಿ ಸುಬ್ಬಣ್ಣೆ ಬಕ್ಕ ಸುಬ್ಬಣ್ಣ ಮೆಗ್ಗೆ ಸೋಮು ಬಕ್ಕ ಇನಿಕ ಇವ ಬಕ್ಕ ಇಂಚಿಡು ಕುಕ್ಕೆಳಿ ಸುಕೇಶಿ ಬಕ್ಕ ತದನಂತರ ಆಸುಪಾಸುಲ್ಲ ಹಲವು ಜನ ಶಿವಪುರದಾಗುಲ್ಲ ಆನ್ಕು ಏನ ಬಂಡಲ್ಲ ಪೂರ ಬತ್ತದ್ದು ಸುಧಾರಣೆ ಮಾಡ್ತೇವೆ ಬಕ್ಕ ಎಂಕಲ್ಲ ಶಿವಣ್ಣನ ಪುಳ್ಯರು ಸಂತು ಸಂದೇಶೆ ಒಂದು ಮಾತ ಎಂಜಿನ ಮಂಡಲ ಒಂಜಿ ಬರೋಡೆ ಮರ ಒಂಜಿ ಆಗಲಿ ಕುರ್ಸೋತಂದ್ರೆ ಏತ್ ಅಂಚಿ ಮಲ್ತದಾಂಡ್ಲ ಹೆಂಗೆ ಬರ್ತದೆ ಸಪೋರ್ಟ್ ಮಲ್ತಂದಿಲ್ಲ ಎರಗಲು ಅವು ಊರ ಆಗಲ್ಲ ಮತ್ತು ಬೇರೆ ಬಾಡ್ದು ಅಂತಲೇ ಅನ್ನತ್ತೆ ಎದುರಾಗಲಿ ಆಗಲಿ ಎದುರು ಬಾರ್ದೆ ಹೆಂಕಲ್ ನಗಲು ಒಂದು ಪ್ರೀತಿ ತೋಜ ಆಗಲಿ ಅಂತ ಈ ಮಲ್ಲಾತ್ಮೆ ಎಣ್ಣೆ ಒಟ್ಟು ಕೊಟ್ಟು ಹೋಗ್ತೀನಿ ಇಸೆ ಎಡ್ಡೆ ಸ್ನಾನ ಮಾಡೋಲ್ಲೇ ಸಂತೆಗಟ್ಟೆ ಹಣ್ಣಿ ಆಯ್ ಖಂಡಿತವಾದ ಶ್ರದ್ಧೆ ನಡೆದ ಆ ಎಂಕುಲು ಆ ಎಡ್ಡೆ ಕಸುವುದಾರ ಅಲ್ಲ ಎಂಕುಲು ಉಪ್ಪನಾಗ ಗೌರವ ಗೊದ್ದಿ ಆ ಚಾಕರಿ ಜಪ್ಪೆ ಅವು ಮತ್ತು ಅವು ದುಂಬು ಎಡ್ಡೆ ಹಬ್ಬನ ಇದ್ದು ನಡತೆ ಅವು ನಂಬರ್ 1 ಇಷ್ಟ ಸಂತೆಗಟ್ಟೆ ಹಣ್ಣಿ ಆಯನೊಂಜಿ ಯಾಪಲ ದಿನ ಕೊಡು ಇಂಜಿನಲ್ಲ ಪಂಡಲ ಆವು ತಿದ್ದೆ ಎಂದು ಆತ ಶರಣಾದ ಬರ್ತೇವೆ ಮತ್ತು ಗುಣನು ನನ್ನ ದುಂಬು ಚಿಗುರು ಮೊಳಕೆಯಲ್ಲಿ ಸಾಕ್ಷಿ ಮಾಡದೆ ಅಂಚೆ ಅದ್ಬೋದು ಆಯನೊಂಜಿ ಎಡ್ಡೆ ನಡತೆ ಆತ ಖುಷಿ ಆಗ್ಬೋದು. ಇದಕ್ಕೆ ಒಂಜಿ ದೈವ ನರ್ತನಗಳ ಏನು ಮಾಡ್ತೀನಿ ಆತಿ ಎಲ್ಲ ಮಲ್ಪಿ ಎನ್ನಡದಲ್ಲ ನಿಷ್ಠೆ ಮಲ್ಪಿಲ್ಲ ಆಡ ಎನ್ನ ನಿಷ್ಠೆ ಒಂಜಿ ಇಲ್ಲಡ್ದು ಪೋನಾಗ ಎಂಗಲ ದೈವ ಕೈ ಮುಗಿದು ಪಿದಾಡ್ದು ಯಾನು ಬಕ್ಕೋರಿ ಅಂತ ಗೊತ್ತು ಯಾನು ಮುಲ್ತುಡ್ದು ಎನ್ನ ಡ್ರೆಸ್ ಗಗ್ಗರ ಸಾಮಗ್ರಿ ಪೂರ ಪತ್ತೊಂದು ಪೋನಾಗ ಕೋಲದೆಲ್ಲಡೆ ಗೊತ್ತಿಲ್ಲ ಮದ್ದೊಡು ಒಂಜಿ ಚಾಪರೆ ಸಮೇತ ಉಂತಾಯ ಆ ದೇವಸ್ಥಾನದ ಅಲ್ಲಿ ಸಾಮಗ್ರಿ ತೀಡು ಒಂಜಿ ದೈವ ಅಲ್ಲಿ ಎಂಗಳು ಚಾಕರಿ ಬೋಪಿನ ಸಾನ್ನಿಧ್ಯಡು ಒಂಜಿ ಕೈ ಮುಗಿದು ಬಕ್ಕ ಎಂಗಳೊಂಜಿ ಪಜೆ ಹಾಸಿದ್ದು ಎಂಕಲ್ಲ ಕೆಲಸ ಮಲ್ತದ್ದು ಕೆಲಸ ಪೂರ ಮಲ್ತದ್ದು ಅಗಂಡ ಕೇನುಡು ಎಂಕುಲು ಎಂಕಲ್ನ ತಾಯರಾಂಡು ನಿಗಲ ತಾಯರ ಇಲ್ಲದ ಗಂಡ ಮಲ್ಪನ ಗಂಡ ಬಕ ಅಗುಲು ಬರ್ತದೆ ನನಲ ಬೋಜಿರ ಆಜರ ಗಂಟೆ ಬೋಪಿನಿ ಅವು ಸಮಂಜಸವಾಯಿನ ತೀರ್ಮಾನ ಎಂಕುಲು ಅಗುಲು ಏತು ಒಂಜಿ 2 ತಿಂಗಳು ದಿನದ ಇದು ಎಂಕಲ ಇಳ್ಳೆ ಕೊರತು ಬೋನಗ ಅಗುಲು ಎಂಕಲೇನು ಕಾಪರದಲ್ಲಿ ಎಂಕುಲು ಆಯ್ನದು ಬೇಗ ಬೋದು ಎಂಕಲ್ನ ಕಾರ್ಯ ಪೂರ ಮಲ್ತದ್ದು ಸಿರಿತ ಬೇಲೆ ಪೂರ ಮಲ್ತದ್ದು ಎಣ್ಣೆ ಪಡಿಯರಿ ಎಣ್ಣೆ ಬೋಲೆ ಕೊಡ್ಲಿಂದ ಎಂಕುಲ್ಗೆ ನೋಡು ಅಗುಲ್ಗೆಲ್ಲ ಕೊರೆ ಅಲ್ಲಿ ತಡಮಲ್ ಪಡೆಯಿಂದ ಅಗುಲ್ ಪಣಪಲ ಕಾರ ಎಂಕಲ್ ಹಿಡ್ದು ಅಗಲ್ನ ಒಕ್ಕೂಟನೇ ತಾಡಾದಂತ ತೋಜ ಕೊರಡು ಅದು ಅಗಲಿ ದುಂಬೆ ಭಯ ಎಂಚಿ ಆಪಡದ ಅಗಲಿ ಕುಡಲ ಭಯ ಬರ್ಬೋದು ಅಳ್ದಾರ ಮನುಷ್ಯ ಅವೇನಿದ್ದೀವಿ ನೋಡು ನಮ್ಮ ಆಯ್ನಾಟ್ ಬೇಗ ಬೋದು ಅಲ್ಲಿ ಬೋದು ನಮ್ಮ ಕಾರ್ಯವಾಗ ಈ ನಮ್ಮ ತಾವರುಂಡು ಅವೇನು ಮಲ್ತದ್ದು ಅಗಳ್ಳ ಎಂಕುಲು ನನಲಾತ ಜನಿಗೆಲ್ಲ ಅಂದ್ರೆ ಎಂಕುಲು ಕೇನ್ಲಕ್ಕ ಕೊಡು ಬಕ್ಕ ಎಂಕುಲು ಅಗುಲೇ ಎಂಕುಲು ಬೋದು ಆಜರ 7 ಗಂಟೆ ಬೋದು ಬಕ್ಕ ಅಗಲು ಯುದ್ಧ ನನಲ ವೈದ್ಯರ ಅಂದಾಗಲು ಪಶ್ಚಾತ್ತಾಪ ಬೇರೆ ಅವು ಎಂಕಲಿ ತಾಗಂದುಗಳೇ ಇತ್ತು ಅವಾಗ ಮನುಷ್ಯ ಅವು ಮಲ್ತಿರು ಒಂದಲ್ತಿರು ಅಲ್ಲಿ ಜಂಕುಲೇ ಪಡ್ತವೆ ನಾ ಪಶ್ಚಾತ್ತಾಪವನ್ನು ಅವೇನು ಶಾಪ ಅವು ಅವೆ ಅಂಚೆ ಮಲ್ಪರೇ ಬಲ್ಲಿ ಪ್ರತಿ ಒಂದು ಚಾಕರಿ ತಗೊಲ್ಲ ಬೇಗ ನಿಷ್ಠ ಸಾಧನೆ ಬೇಗ ಹೋದು ಸೇವೆ ಕೊರ್ಪುನಾಗಲಿ ಇಲ್ಲ ಆಗ್ಬೋದು ಎಂಕುಲೆ ಅಗಂಡ ಎತ್ತೊಂದು ಎಂಕಲ ಕಾರ್ಯಭಾಗ ಬೇಗ ಮಲ್ತದ್ದು ಅಗಂಡ ಎಂಕಲ್ನ ಪಡಿಯರಿಯ ಎಣ್ಣೆ ಕೊರತು ಎಂಕಲಿ ಜಲಕ್ಕೂ ತಾಯಿ ಅಂತ ಕೊರಲಿ ಎಂದು ಎಂಕುಲ್ಗೆ ನೋಡು ಅಂಚಿನ ಸಾಧನೆ ಎತ್ತನ ಮಾತ್ರ ಅಂಜೆ ಎಂಕಲಿಗೆ ಆಗಲಿ ಎಂಕಲ ಮಿತ್ತಾಗಲಿ ಭಯ ಅಪ್ಪು ಅಂಚೆ ಒಂಜಿ ನಿಷ್ಠೆಡುಲ್ಲ ಅಂಚಿನ ನನಗುಲ ಪುರಾ ಜನಲ್ಲ ಬಕ ಒಂಜಿ ದೈವದ ಕೊಡಿಯಲ್ಲಿಟ್ಟು ಪಡಿಯತ್ತದು ಎಣ್ಣೆ ಮೂಲ್ಯ ಬರ್ತದೆ ಬೈಕ ಖಂಡಿತ ಒಂದು ವೀಳ್ಯ ಪಟ್ಟಿಲ್ಲ ಕಾಯಿ ವೀಳ್ಯದ ತಿಂದು ಇಬ್ಬಿನ ಸಾಧನೆ ದಿವರೆ ಯಾಂದಿ ದಿವರೆ ಬಲ್ಲಿಂಪೆ ಎನ್ನ ಉದ್ದೇಶ ಕೆಲವರು ಬೋಡದಾನೆ ವಿಷಯ ಬೇರೆ ಆಡ ಎನ್ನ ಉದ್ದೇಶ ಯಾನ್ ಇದು ಪ್ರಯಾಣ ಅಲ್ಲ
ಮೀದು ಬತ್ತಬೇಕ ಏರು ಬತ್ತ ಮಿನಿಸ್ಟ್ರ್ ಬತ್ತನ ಕೈ ಮುಗ್ಗಿನ ಯಾನ್ ದೈವ ಕೈ ಮುಗ್ಗಿದೆ ಎಣ್ಣೆ ಬಸ್ತಿದೆ ದೈವದ ಉದಾಹರಣೆ ಆಡ್ದವರು ಏರಿಗಳ ಯಾರು ಪಕ್ಕ ಕೈ ಮುಗ್ಗಿದು ಬಚ್ಚಿನ ಬಚ್ಚಿ ಏನು ತಿನ್ನೊಡ್ಡಲ್ಲ ಎನ್ನ ಕಾರದ ಗಗ್ಗರಗೆ ಇರ್ತೀಬೇಕ ಜನಕ್ಕೆ ಯಾನ ಅಡಿಯಾಳ ಆಗಬೇಕು ಅದ ಬಿಟ್ಟ ದೈವದ ಅಡಿಯಾಳ ಎನ್ನ ಕೆಲಸ ಪಕ್ಕ ಮೀದು ಬತ್ತಾಗಲ್ಲ ದೈವದ ಅಡಿಯಾಳ ಅಳ್ಳು ಪಕ್ಕ ಕುಟುಂಬದಲ್ಲಿ ಇರ್ತೀರ ಏನನ್ನು ಚಾಕರಿಗೆ ಸಂಪಾದನೆ ಕೊಡ್ತಾರೆ ಆಗಲ್ಲ ಅಡಿಯಾಳಿ ಯಾನಪ್ಪ ಅಗಳು ಗೀತ ನೋಡ್ತೆ ಹೆಂಗಲೆ ಅದಕ್ಕೆ ಹೆಸರದ ಎನ್ನ ನಡತೆ ಇಂಚ ಅವು ಕೆಲವರೇ ಮೆಚ್ಚುಡು ಕೆಲವರೇ ಮೆಚ್ಚುಗೆ ಪೂಜಿ ಅಡ ಎನ್ನ ದೈವ ಬೇಡೋದಿನ ಮಲ್ಪನೆ ಆತೆ ಎನ್ನ ಕೆಲಸ ಇತ್ತೆ ಅಂಕುಲು ವರ್ಷದ ಒಂಜಿ ವರ್ಷ ಕರೆಯಿಡು ಕೋಲದ ಹೋಗಿ ಪಕ್ಕ ಒಂಜಿ ವರ್ಷದ ಪ್ರಾರಂಭಿಕ ಹಂತೊಡು ಬಿದಾಂಡಾಗ ಎಂಕಲ ದೈವ ದೇವರಿಗೆ ಪೂರ ಎಂಕಲ ಗಗ್ಗರ ಸಾಹಿತಿ ತಲೆಮಣ್ಣಿ ಬೋಗಿದ ಪೂರ ದೀದದು ಒಂಜಿ ಎಂಕಲ ಇನಿ ಚಾಕರಿಗೆ ಪಿದಾಡುವ ಆ ಚಾಕರಿ ಪಿದಾಡ್ನ ಬಿದ್ದೋಡು ನಾನು ಕೊಡಿ ಹಿಡಿದು ಕಡೆಯವರೆಗಿಲ್ಲ ಎಂಕಲ ಚಾಕಿರಿದು 10 ಜನಟ ಎಡ್ಡೆ ಕೊರದು ಕಾಪಾಡಿ ದೇವರ ಎಂಬಲ ಎಂಕಲ್ನ ದೈವ ದೇವರ ಕೈ ಮುಗಿದು ಪಿದಾಡ್ನ ದುಂಬು ಒಂಜಿ ಕಸಬು ವನಗ ಪಾರದನಗು ತೆಂಬೆರೆ ಬಟ್ರೆ ಒಂಜಿ ಪುಡಿಂಜೇ ಓಡುದು ಇತ್ತೆ ಅದಾಗ ಎಂಕಲೆಗೆ ಮಂಜು ಬೇರೆ ಪುರಪಲ್ಲು ಗೌರಿ ತದನಂತರ ಎಂಕಲ ಅಂಬೆರ್ನಗಲ ಪಲ್ದಿ ಕೊರಪಲ್ಲು ಅಗಲು 2 ಜನ ಪಾರದನ ಬಣದು ತೆಂಬರೆ ಓಟದ್ದು ಅನುಗಾಣ ಮಲ್ತೊತ್ತೇವೆ ಇಸೇದ ಕಾಲಡು ಪುಡಿಂಜೋಗು ಬರ್ಬಲಗನೆ ಇಜ್ಜಿ ಆ ಒಕ್ಕುಟೋಡು ಆ ಅನುಗಣನೆ ಪಾರದನ ಅಂದ್ರೆ ಇಜ್ಜಿ ಹೊಲಗಡ್ಡೆ ಪಂಡೆಡ ಬಂಡ್ಲೆ ಇಜ್ಜಿ ಹೆಂಗೆ ತೆಂಬರೆ ಬಸೊಂದು ಅವು ತೆಂಬರನ್ನೇ ಖಂಡಿತ ತೆಂಬರಂದು ತುಳುಟು ಅನುಗಣನೆ ಆಗ್ತೀನಿ ಅವು ಈಶ್ವರೇ ಗಣಕುಲೇನು ಈ ಪ್ರತಿಯೊಂದು ದೈವಲ ಈಶ್ವರನ ಗಣಕುಲು ಈಶ್ವರೇ ದೈವ ಗಣಕುಲೇನು ಜಪುಡು ಕೊರ್ನಾಗ ಆನ ಡಮರದ ಅಂಶ ಎಂಕ ಈ ಚಾಕ್ರದಗಲಿಗೆ ಕೊರ್ತು ನಿತ್ಯ ಶಬ್ದೋಡು ದೈವದ ಒಂಜಿ ಅಲಂಕಾರ ಪಣದು ಬಿಡ್ಲ ಅದಗ ದೈವ ಸಾಕ್ಷಿ ಅಂತ ಆಯ್ತು ಇಶ ತೆಂಬರೆ ಬೋಡಿ ಕೆಲವೆರಡ ಈ ದಾಂತಿನಗುಲ್ಲ ಕೋಲ ಮಲ್ಪೇರು ಎರಡ ಸಾಧ್ಯ ಎಂಕ ತೆಂಬರಂಜಿ ಒಂಜಿ ಜೋಟಿಗೆದ ಬಲಿಯಾದ ತದ್ದು ಪಾರ್ದನವನ್ನ ತೆಂಬರದ ಶಬ್ದ ಬರೋಡಿ ಅವು ಎರೆಗೆ ಅವು ಶಿವಸಾಕ್ಷಿ ಅದು ಕೊಡ್ತೀವಿ ನಾವು ತೆಂಬರದ ಶಬ್ದ ಶಿವಸಾಕ್ಷಿ ಆಯ್ತಾರೆ ಎನ್ನ ನಾಟದಲ್ಲಿ ಮತ್ತೆ ಈತ್ ನನದಾಗಲೂ ಇಂಚೆ ಮಲ್ಪೇರ ಗೊತ್ತು ಆಡ ಯಾನು ಪಣಪಿನಾಗಲೇ ಇಂಚೆನೆ ಪಣಪೇರು ತೆಂಬರದಂತೆ ಕೋಲೋಬರಿ ವ್ಯಾಲಿವಾರ ಜೋರು ಸುರು ಬಣ್ಣಗ ಒಂಜಿ ಪಂಜಿಲು ಹುಟ್ಟು ಶಾಸ್ತ್ರದ ಪಾರ್ದನ ಪಣಪೇರು ಅಳು ಪಕ್ಕ ಪಂಜುಲಿ ಕೋಲಾಂಡ ಅಣಿಯರ್ನಾಗ ಕುಬೆಕೋಟಿ ವೈದ್ಯನ ಪಾರ್ದನ ಪಣಪೇರು ಒಂದು ಮಾತ ಶಾಸ್ತ್ರ ಇಸ ಎಂಕಲ ಎಂಕ ನಿನೆ ಪೋನುಂಡು ಸರ್ ಏರ್ಲಿ ಇಜ್ಜತ್ತ ಪಕ್ಕ ಹೋಗು ನಿನೆ ಬೋರಿಯುಂಡು ಇಸ ಕೈದೇ ಅದು ಗೊತ್ತುಂಡು ಆಡ್ದವರೆ ಅವು ನಿನೆ ಬರೋವರೆ ಇಜ್ಜಿ ಹಂಗೆ ಯಾನ ಕಟ್ಟಿನಲ್ಲಿ ಪೊಡಿಂಜ ಕೊಡೊಂದು ಇಜ್ಜಿ ಆಡ ಯಾನಾಡ ಪಣತೆ ತೀರು ನಂಜ ಪನೋಡಿ ಹೆಂಗೆ ಪಾರ್ದ ಕಮ್ಮಿಯಾರ ಕಾರಣ ಕಲ್ಪುಜೇರು ಇಸ ನಡತೇನೆ ನಟನೆ ದೈವದ ನರ್ತನ ಉಂಜಾಣ ಉಂಡೆ ಸರ್ ಪೂರ ನಾಟಿಗೆ ಸಾಧನೆ ನರ್ತನ ಇರ್ಬೋದು ಅವು ಮಾತಾಡು ಯಾನು ಕೋಲುಗು ಒಂದು ಅಂಗಿ ಸಮತ ಜರಿ ತಂಗಿಯೇ ಮಾಡುಜ ಬೋರ್ ಅಂಗಿಯನ್ನ ಏನೋ ಪುರಾಜ ಕೋಲೋಗ್ಲ ಯಾನ್ ಬೋರ್ ಅಂಗಿಲ್ಲ ಬೋರಿ ಚಲ್ಲನಲ್ಲ ಅಕ್ಕಿ ಒಂಜಿ ಪಿರಾಡ್ ಒಂಜಿ ಸೂರ್ಯ ಚಂದ್ರ ಮಾತ್ರ ಎಪ್ಪೋಡು ಬಕ್ಕದಾಲ ಜರಿಯವು ಆಟೋಡ್ಲಂಚೇನೆ ನಾಟಕ ಕೊಡ್ಲಂಚೆ ಅವೇ ಬಕ್ಕ ಕೋಲಲ್ಲ ನಾಟಕನೇ ಆಪುಜ ಆಡ್ದವ್ರು ಅಂಚೆ ಮಲ್ಪರೆ ಬಲ್ಲಿಂದ ಎನ್ನ ಒಂಜಿ ಸದಸ್ಯರು 15 ವರ್ಷ ತುಂಬ ಎಲ್ಲ ಮಾಡೋತ್ತೆ ಒಂಜಿ ಮಲ್ತು ಕೊಡ್ತೇವೆ ಅಂತ ಕೆಲವರು ಫರಕ್ಕೆ ಕೊಡ್ಪೇರು ಬಾಡ್ನು ಇಸೆಂಕವು ಸಮತ್ತಂದೇ ಹೆಂಗೆ ತೋಜಿನ ಇಡ್ಬೇಕ ಯಾನೇ ಮಲ್ಪೇನು ಯಾನೇ ಮಲ್ತೋಮೀನು ಡ್ರೆಸ್ ಎರ್ನೆಲ್ಲ ಬಿಡ್ಸಿ ಅವು ಖಾಲಿ ಓರಂಗಿ ಕೆಂಪು ಆ ಕೆಂಪುದಾತ ಶ್ರೇಷ್ಠ ಓಲ ಅವು ಶ್ರೇಷ್ಠನೇ ಆ ಕೆಂಪು ಆತ ಪವಿತ್ರದ ಒಂಜಿ ದುಂಬುಡ್ದು ಮಲ್ತೊಂಬತ್ತಿನ ಸಾಧನೆ ಯಾನಿನ್ನು ಇದ ಮುಟ್ಟಲ್ಲಿ ಬರ್ತೇನೆ ನನ್ನಲ್ಲಿ ಓರ್ಪೆ ಆತೆಯನ್ನು ದುಂಬುದಗಲ್ನ ಒಂಜಿ ಪೋರುಡು ಅದು ಪೋಪುಂಡು ಇಲ್ಲಡ್ದಂಡ ನಡತದೆ ಏತು ಮೈಲತ್ತ ನಡತದೆ ಪೋಡ್ದೆ ನಡತದೆ ಪೋದು ಬರ್ನಾಗ ಅಗುಲ್ಲ ಕೋಲುಡು ಕೋಲ ಮಲ್ಪವನೋಗ್ಲು ಸೇವೆ ಕೊಲ್ಪವನೋಗ್ಲು ದೂರಡ್ತದ್ದು ಕೋಲದಗ್ಲು ಬತ್ತಿರಂದ್ರೆ ಗೌರವನೇ ಬೇತೆ ಇಸೇಪರ ಜನ ಅಲ್ಲೇ ಬೋದು ಕಾರ್ಡ ಬೈಕ್ಡ ರಿಕ್ಷಾಡು ಅಲ್ಲೇ ಬೋದು చెప్పారు ಆ ಗೌರವಗಳ ಈ ಗೌರವಗಳ ವ್ಯತ್ಯಾಸ ಮಸ್ತುಂಡು ಆ ಗೌರವ ಕೊಡ್ಪೇರು ಬರೆಯಲ್ಲ ಅಂತ ಆಡ್ದಾರ ದುಂಬುದಾಗಲು ಆತೊಂಜಿ ಮಲ್ಪವನೋಗುಲ್ಲ ಈ ಸೇವೆ ಕರ್ತವ್ಯಲ್ಲ ಅಂಚ ಶ್ರದ್ಧಾ ನಗತಿರಿ ಪನಗ ಒಂಜಿ ವಿಷಯ ಪೋಂಡುಡೆ ವೀಳ್ಯ ಕೊಡ್ಪೇರು ದುಂಬಂಚತ್ತು ಪೂರಾ ಅಗಲ್ನ ಕುಟುಂಬದ ಒಟ್ಟಾದ ತೀರ್ಮಾನ ಆದು ಒಂಜಿ ವೀಳ್ಯನ ಬಸೊಂದು
ಚಾಕದಾನ ಇಲ್ಲಾಗಿ ಸೆರಗರ್ನಗೆಲ್ಲ ಇಲ್ಲಾಗಿ ಐಕೆ ಅನ್ಕೊಂಡೆ ಬ್ಯಾತಿ ಇರಲಿಲ್ಲ ಅಗಲ ಇಲ್ಲ ಹೇಳ್ಬೋದು ವೀಳ್ಯ ಕೊರ್ತೀನಿ ಅಂದರೆ ವೀಳ್ಯ ಕೊರ್ದಾತನು ಬಂಡ ಒಂಜಿ ಮಲ್ಲ ವಿಷಯನೇ ಆನೆ ಇಲ್ಲಡೆ ಎಲೆ ಕೋಲೋಕೆ ವೀಳು ಆದಾಗ ಆಗಲ್ಲ ಗೌಲು ಮಾಸಲೆಯನ್ನು ತಿಂಡ್ರಿಗಿಪ್ಪ ಅಂಚಿನ ಮಾತ ಶ್ರದ್ಧೆ ನಡೆದಿತ್ತು ಇಸೆ ಒಳ್ಳುಂಡು ಮತ ಒಟ್ಟು ಅನುಕರಣೆ ಕಂಪ್ಯೂಟರ್ ಈಗ ಆತನು ಆಡಿದವರ ದುಂಬದ ನಡೆದಂತೆ ಉಂಡು ವಿಷಯಲ್ಲ ಆಳ ಐಕ್ಲೆ ದಿಕ್ಲೆ ವ್ಯತ್ಯಾಸ ಮಸ್ತ್ ಉಂಟು ದುಂಬದ ಒಂದು ನಡೆದಿಕ್ಲೆ ಈಗಲೇ ಹೆಚ್ಚು ಎಂಕ್ ಸರ್ಕಾರಿ ಕೆಲಸ ನಗರಸಭೆ ಉಡುಪಿದ ನಗರಸಭೆ ಪ್ರಥಮ ಆಗ್ತೀನಿ ಎಂಕ್ ಸರ್ವೋತ್ತಮ ಪ್ರಶಸ್ತಿ ಆಗ್ತೀನಿ ನಗರಸಭೆಗೆ ಪ್ರತಿ ಎಂಪ್ಲಾಯ್ಗೆ ಆಗ್ತೀನಿ ಇಂಕೆ ಆಡ್ಬೇಕ ಬೇತೆ 2 ಜನ ಕಾಣ ಆಡ ಪ್ರಥಮಡು ಆ ಒಂಜಿ ಪ್ರಶಸ್ತಿ ಹೆಂಗೆ ಸಿಕ್ಕಿವಕ್ಕ ಬಾಣ ಬಿಟ್ಟು ಸದಸ್ಯ ಇಡೇರಿ ಎಂಕಲ ಶ್ಯಾಮಾಗ ಚಂದಮಗಾಗ ಒಂಜಿ ಪ್ರಶಸ್ತಿ ಸಿಕ್ಕಿನಲ್ಲ ಎಂಕುಲ್ಲ ಮರ ಪ್ರಶಸ್ತಿ ಕೊಡ್ಕಂದು ಬಾಣ ಬಿಟ್ಟು ಎಂಕ್ ಆತ ಗೌಚಿ ಒಂಜಿ ಸನ್ಮಾನ ಮಲ್ದೇರಿ ಅಂತ 6 ಜೀರ್ಣೋದ್ಧಾರಣ ಮಲ್ದೇರಿ 2 ಸಾರಿ ಸನ್ಮಾನ ಬಾಣ ಬಿಟ್ಟದ ಕ್ಷೇತ್ರಡೆ ಆತರು ಆಡ್ದವ್ರೆ ಎಂಕಲ ಜುಮಾದಿ ಎಂಕಲ ಎಣ್ಣೆ ಕೊಡ್ತೀನಿ ಜಾಗಡಿ ಜುಮಾದಿ ಹಾವಂಜಿ ಜುಮಾದಿನೆಲ್ಲ ಸನ್ಮಾನ ಮಲ್ದೇರಿ ಬಕ್ಕ 3 ಎಂಕಲ ಆಸುಪಾಸು ಪರಿಸರ ಸಾಹೇಬರ್ನಗಲ್ ಏರಿಯಾ ಅಗುಲು ಸಮತ ಒಟ್ಟಾದ ಎಂಕಲ್ಲ ಶಾಮಣ್ಣಗೆ ಗೌರ್ಮೆಂಟ್ ಸರ್ವೋತ್ತಮ ಪ್ರಶಸ್ತಿ ಆತನು ಎಂಕುಲ ಸನ್ಮಾನ ಮಾಡ್ಕೊಂಡು ಅಗುಲ ಒಕ್ಕೂಟ ಅದು ಹಿಂಗೆ ಸನ್ಮಾನ ಮಾಡಿದ್ರಿ ಏನಮಿತ್ತ ಅಗುಲು ಬಕ್ಕೊಂಜಿ ಕುಲ ದಗ ಅಂದ್ರೆ ಭಾವನೆ ಹೆಚ್ಚು ಎಂಕುಲು ಸಾಗರ್ನಗುಲು ಕ್ರಿಶ್ಚಿಯನ್ಗಳು ಉರೋ ಒಂಜಿ ಅಪ್ಪ ಜೋಕಲ್ಲ కానీ ಮೂಲ ಮತ ಒಕ್ಕೂಟೋಡು ಪಕ್ಕ ಆ ಭೇದ ಭಾವನೆ ಸಂಸ್ಕೃತಿ ಸಾಧನೆ ಭೇದ ಭಾವನೆ ಮಲ್ಪಂದೆ ಇಪ್ಪನ ಅಂಡ ಎಂಕಲ್ಲ ಗೋಳಿಗಟ್ಟೇನೆ ಎನ್ನ ಪುಟ್ಟಿನ ಇಲ್ಲ ಆಸುಪಾಸೆ ಗೋಳಿಗಟ್ಟಿದೆ ಆಡ್ದವ್ರೆ ಅವಕ್ಲೆ ಒಂಜಿ ತೃಪ್ತಿ ಉಂಟು ಎಂಕಲ್ಲಿ ಪೂರ ಜನ ಹೆಂಚಿನ ಭಾಳ ಫಂಡ ಹೇಳ್ಬೇಕು ಹೊರಡು ಅಗುಲಿ ಮತ್ತು ಪ್ರತಿಯೊಂದು ಕಾರ್ಯಕ್ರಮಗಳು ಹೆಜ್ಜೆ ಗೋಳಿಗಟ್ಟೆ ಪರಿಸರ ಆತ ಒಂಜಿ ಪ್ರೀತಿ ಇರಲಿ ಆ ಎಂಕಲ್ ಅಮ್ಮೇರ ಅದಕ್ಕೆ ಮತ್ತೆ ಈ ಸನ್ಮಾನ ದಾಲ ಜಾಣ ಅಂಜಿ ಅಗಲಿಗೆ ಎದೆಲ್ಲ ಮಾನ್ಯತೆ ಮಲ್ಬೇಕು ಅವು ಸನ್ಮಾನ ದಿನಾಲ ಮಲ್ಕಿಲಾಗ ಪೂರ ಜನಲ್ಲ ಚಂದೊಂಡಾಗ ಅವು ದಿನಾಲ ಸನ್ಮಾನ ಆ ದುಮ್ಮದಾಗ ಕಾಳು ಆಡು ಎಂಕಲ ಮಂಜು ಬೇರೆ ಬೇರೆ ಆಡು ಭಾಳ ಅಲ್ಲಿ ದಿನಾಲ ಅಗಲೇ ಮತ್ತು ಪುಗಾರ್ ಬೇರೆ ಅದಕ್ಕೆ ಮಂಜಿ ಸನ್ಮಾನ ಮಲ್ಪನ ಶಾಲು ಬಣ್ಣ ಆ ಉದ್ದೇಶನೇ ಇದ್ದಿ ದುಮ್ಮದಾಗ ಆಳೋಡು ಇಸೆ ಮತ ಆದಿನಂತೆ ಒಂಚೂರು ಅಂಚಿಂಚಾಯ್ಗಳು ಆಗ ಒಂಜಿ ಸನ್ಮಾನ ಮಲ್ಪನ ಶಾಲು ಬಾಡ್ನು ಏನೋ ಒಂದು ಕೊರ್ಪೀನಿ ಅಣ್ಣ ಆ ಕಾಲೋಡು ಇತ್ತಿನ ದಿನಾಲ ಸನ್ಮಾನನೇ ಪ್ರೀತಿ ಮಲ್ಪೇರು ಕೂಡ ಅವು ದಿನದ 24 ತಾಸೆಲ್ಲ ಸನ್ಮಾನದಲ್ಲಗನೇ ಆತಲಕ ಆಗ್ಬಿಡು ಆಗ ಆತಲ ವಿಶ್ವಾಸ ಪ್ರಯೋಜನಗಳ ಹಂಗಲ್ಲ ಅಮ್ಮೇರ್ನಗಲು ಪೆರಮೇರ್ನಗಲು ಅದವರೆ ಎಂಕಲಿಗೆ ಇಸದ ವಾತಾವರಣ ಸನ್ಮಾನ ಶಾಲು ಕೊಡ್ಬೇರು ಫಲವರ್ಷ ಕೊಡ್ಪೇರು ಮೊಮ್ಮಂಡು ಕೊಡ್ಪೇರು ಮತ್ತು ಕೊಡ್ಪೇರು ಅಡ ಆದ ಕಾಲ ಒಂಜಿ ಗೌರವನೇ ಒಂಜಿ ಸನ್ಮಾನ ಅಂಚೆ ಮಾತ್ರ ಇತ್ತು ಇಸೆ ದುಂಬದ ಕಾಲುಡು ಕೋಲ ಈ ದುಂಬದ ಕಾಲುಡು ಕೋಲ ಕಟ್ಟುಣೋಗಲೇ ಕಮ್ಮಿ ಅಂಚೆ ಕೋಲ ಒಂಜಿ ದಿನಾಲು ಇತ್ತಿಲ ಕಪ್ಪುಣಂದು ಇಸೆ ಕಟ್ಟುನ ಸಂಖ್ಯೆ 17 ವರ್ಮ ಭಾಗ ಕಟ್ಟುನಗಲು ಒಂಜಿ ಭಾಗ ಮಾತ್ರ ಕಟ್ಟಂದಿನಗಲು ಆಡ್ದವರೆ ದುಮ್ಮದ ಲೆಕ್ಕ ಬಾಂಡ ಇಸೆ ಲೆಕ್ಕ ಬಾಂಡ ದುಂಬುಡ್ದು ಮೂಜಿ ಪಾಲು ಹೆಚ್ಚಿಗೆ ಹಾಲಾಪುಂಡು ಕೋಲ ಸೇವೆ ಮೂಜಿ ಪಾಲು ಹೆಚ್ಚಿಗೆ ಒಂಜಿ ಪಾಲು 2 ಪಾಲು ಹತ್ತು ಮೂಜಿ ಪಾಲು ಹೆಚ್ಚಿಗೆ ಹಾಕೊಂಡು ಸಂಖ್ಯೆಲ ಸೇವೆ ಕಟ್ಟುನಗುಲ್ಲ ಸಂಖ್ಯೆಲ ಮಸ್ತ್ ಉಂಡು ಅಗಲೆಗೆಲ್ಲ ಅನುಕೊಳ್ಬೇಕ ಅಗಲೆಲ್ಲ ಪೇರು ಅವ್ರ ಪೇರು ಅಂತೂ ದುಮ್ಮುಡ್ದು ಹೆಚ್ಚಿಗೆ ಸೆ ಇದೆಲ್ಲ ಕಮ್ಮಿ ಇಚ್ಚಿ ಒಂಜಿ ಮೂಜಿ ಬಟ್ಟು 4 ಬಟ್ಟಲ್ಲ ಹೆಚ್ಚಿಗೆ ಕಮ್ಮಿ ಇಚ್ಚಿ ಸೇವೆ ಏನಕ್ಕೆ ದೇಗ ಬಂಡ ದೈವಗೂ ಏನೋ ಮಾಡ್ತಲ್ಲ ದೈವಗೊಂಜಿ ಪ್ರತಿ ಒಂಜಿ ಬಾಲಜ್ಜಿಲ್ಲ ಒಂಜಿ ಪ್ರಾರ್ಥನೆ ಮಾಡ್ತದೆ ವರ್ತೆ ಪಂಜುರ್ಲಿ ಕಲ್ಕುಡ ಅಂತ ಪ್ರಾರ್ಥನೆ ಮಾಡ್ತದೆ ಒಂಜಿ ಎಂಕಲೆಂಜಿ ದುಮ್ಮದ ಕೊಡಿ ಕೊರ್ಲಿ ಒಂಜಿ ನಿಗಲೆಂಜಿ ಸಿರಿಸಿಂಗಾರ ಸೇವೆ ಕೊಡ್ತಾನೆ ಪಡಕೆ ಒಂಜಿ ಬಾಲೆ ಕುಟ್ಟುಂಡು ಅಥವಾ ಕೊಂಜಿ ಆಯ್ಗೊಂಜಿ ಎಡ್ಡೆ ಕೆಲಸ ಸಿಕ್ಕಂಡು ಆಯ್ಕೆ ನಿಕ್ಕು ಪಟ್ಟ ಬರಕೆ ಮಲ್ಪೇರು ಬೊಕ್ಕ ಕಾಲಾವಧಿ ಆ ಮುಂಚಿನ ಕಟ್ಲೆ ನಡತೊಂದು ಇಟ್ಕೊಂಡು ಒಂದು ಮಾತ್ರ ಪಟ್ಟ ಬರಕೆ ಮತ್ತು ಎಡ್ಡೆಗಳ ಮನಸ್ಸು ಚಿಂತನೆ ಎಡ್ಗೆಲಿಯವರು ಬರಕೆ ಮಲ್ಪೇರು ಆ ಚಿಂತನೆ ಪಾರಾಯಣಗೊಂಡ್ರೆ ರಬಕ್ಕ ಅವು ಪೋಲನೆ ಕೊಡ್ಪೇರು ಅಂತೂ ಸೇವೆ ದೈವ ಅನುಕರಣೆ ಮಲ್ತೊಂದಿಡು 5-6 ಪಂಡಿಗೆ ಮಸ್ತ್ ಜಾಗ ಒಂಜಿ ಇತ್ತಿನ ಜಾಗಕ್ಕೆ ಒಂಜಿ ಬುಡಗಟ್ಟು ಮಸ್ತ್ ಅಂಡ 4-5 ದಿಕ್ಕು ಹೋಗ್ಕೊಂಡು ಅಗಲ್ನ ಗೌಜಿ ಆಗ್ತದೆ ಎಂಕಲ ಅವೇಳಂಚಿ ಗೌಜಿ ಮಾಡ್ಕೊಂಡು ಎಂಚ ಮತ್ತು ಅವುಲ ಅಂತೆ ಅಲಂಕಾರ ತಾದ್ದು ಇಸೆ ಮಡ ಬಂಗಾರ್ತಲ್ಲ ಬಕ್ಕಡ ಅನುಕೂಲದಲ್ಲ ಆ ಗಮ್ಮತ್ತು ಮಾಡ್ತಾರೆ ಇವೆ ಇತ್ತಿನಗಡ ಸಾಲ ಸೂಲ ಮಾಡ್ತಾರಲ್ಲ ಆಡೋದು ಗಮ್ಮತ್ತು ಮಾಡ್ಕೊಂಡು ಅವಾಗ ಆಯ್ತು ಅರ್ಥ ಮಸ್ತ್ ಉಂಟು ಅಂಡ ಅಂಚೆ ಮಲ್ಪನೆ ಸಮತ್ತು ಅಂಡ್ಲ ಒಂಜಿ ಆಡ್ದೆಂಕುಲು ರೈಸ್ ಹೊಡೆದು ದೈವ ಮೆಚ್ಚಿ ಹೊಡ್ದೆ ಇಸೆ
ದೈವನು ನಮ್ಮನಂದು ಅವು ಕ್ಷಣಕಾಲದ ನಮ್ಮ ದೈವ ನಮ್ಮನ್ನು ನಂಬಲಕ ನಮ್ಮ ನಡತೆಡುಪುಡು ಅವೇ ಮಂಜಿ ದೈವ ಮೆಚ್ಚಿನ ಕೆಲಸ ನಮ್ಮನ್ನು ದೈವ ನಂಬೋಡು ಅಂದ್ರೆ ಇವೆ ಎಡ್ಡೆನೆ ಇಮ್ಮಡ ಎಡ್ಡೆದನ ಉಂಡು ಒಂದು ಆ ದೈವ ನಂಬೋಡು ನಮ್ಮ ದೈವ ನಮ್ಮ ಎಲ್ಲ ನೆನೆ ಬಿಡ್ತೀನಿ ಬಕ್ಕೊಂಜಿನ ಆಪಿನ ಹೇಳ್ದು ಅವು ಹಬ್ಬ ಒಂದತ್ತ ನಂಬಿಕೆ ದೈವ ನಮ್ಮನ್ನು ನಂಬಲಕ ನಡತೆಡುಪುಲೆ ಖಂಡಿತವಾದ ಆ ದೈವ ನಮ್ಮನ್ನು ಕೈಕಾರು ನಮ್ಮನ್ನು ಒಲ್ಲ ಎಂಕಲೇನು ದಂಕರೆ ಬಿಡೆ ದೇವ ಆತ ನನಗೆ ತೀರ್ಮಾನ ತುಳುನಾಡದ ಜನಪುಲು ಇಸದ ಜವನೇರು ಪ್ರೋತ್ಸಾಹ ಕಂಡವಟ ಮಲ್ಪೇರು ಪ್ರೋತ್ಸಾಹ ಮಲ್ಪನ ಭಾರಿ ವಿಜೃಂಭಣೆ ಮಲ್ಪೇರು ಅಲ್ಲ ಆತ ಶ್ರದ್ಧೆ ಐಟ್ಲ ಉಟ್ಟೊಂಜಿ ಶ್ರದ್ಧೆ ದೀವ ನೋಡು ಆತ ಜವನೇರು ಐಟ್ಲ ಒಂಜಿ ಎಂಕಲ್ಲ ತೋಜವರೆ ಬಲ್ಲಿ ಐಟ್ಲ ಶ್ರದ್ಧಾ ನಡದಿರೆ ಹೋದಾಗ ಆ ದೈವಲ್ಲ ಬಗ್ಗೊಂದು ನಿಗಲ ಬೆತ್ತಡ್ಡೆ ಬರ್ತೇವೆ ಅಡ್ದವರ ಅವನ್ಜಿ ಅವನು ತೋಜ ಅಂದೆ ಒಂಜಿ ಮಸ್ತಿ ಎಲ್ಲ ಪ್ರೀತಿ ದಿವೊಂದು ಆ ಮನುಷ್ಯ ಗೆದ್ದುನು ವಿರೋಧೋಡು ಗೆದ್ದರೆ ಸಾಧ್ಯನೇ ಇತ್ತು ಪ್ರೀತಿ ಗೆದ್ದನ್ನ ಆ ಗೆಲುವು ಶಾಶ್ವತದ ಗೆಲುವು ವಿರೋಧೋಡು ಗೆದ್ದನ್ನ ಒಂದು ದಿನ ವಿರೋಧ ಇವೆ ಗೆದ್ದುವೆ ಬಕ್ಕ ಆಯ ಹೆಚ್ಚಿಗೆ ಆಂಡ ಪ್ರೀತಿಗೆ ಗೆದ್ದಿನ್ನುಂಡತ್ತೆ ಆಯ ಹಾಳು ತಿನೆಲ್ಲ ಎಟ್ಟೆ ತನಗೆ ಆಯನ ವೈಂಕಲ್ ಕೈತಲ ಹೋಯ್ತಲ್ಲ ಕಾವಣ ಆಯನ ಹಾಳು ಬಕ್ಕವರಿಗೆ ವಿರೋಧಿಸ್ತೇನಲ್ಲ ಆಯನ ಹಾಳು ತನ್ನ ದೂರ ಮಾಡ್ತದೆ ಆಯಲಕನೇ ಇಂಕುಲು ಅಂದ ಮನೋಭಾವನೆ ಕೊಂಡ ಅವು ಪ್ರೀತಿಗೆ ಗೆದ್ದುನು ಆ ಪ್ರೀತಿದ ಗೆಲುವಿಗೂ ಸೋಲೇ ಆತೊಂಜಿ ಅನ್ನ ಶ್ರದ್ಧೆ ಜವನೇರು ಪೂರ ಖಂಡಿತ ಅನ್ನ ಗೋಳಿಗೋ ಎಂಕಲ ಇಲ್ಲಗೈತ ಗೋಗಾಡ ಒಂಜಿಗೆ ಕರ್ಬಿಡೋದಾನ ಆತ್ಮ ಹೆಚ್ಚಿದಲ್ಲ ಮಸ್ತ್ ಮೌಲ್ಯ ವರ್ಗನ ಜಾಗತ್ತು ಪತ್ತನೆ ಗ್ರಾಮದ ಐದು ನಾಗರಾಜ ಗಿಡ ಮುಂದಾರು ತೊಳೆದು ಆಪಿನಿ ಇದು ಹೊರಗೋಗಿ ಆಗ ವರ್ಷಕ್ಕೋರೆ ಕಮಿಟಿಗೆ ಅಧ್ಯಕ್ಷರನ್ನು ಮಾಡ್ತಾರೆ ಇಷ್ಟು ರಮೇಶ್ ಪೂಜಾರಿಂದ ಒಳ್ಳೆಯರು ಆರೇನು ಅಧ್ಯಕ್ಷ ಮಾಡಿದರು ಆರ್ನೊಂದು ಅಧ್ಯಕ್ಷ ನೋಡಿ ವರ್ಷ ವಿಜೃಂಭಣೆ ಅಂಚೆ ಜವನ ಇರಲಂತಿದೆ ಯಾರಿಗೆ ಒಕ್ಕೂಟ ಅದು ವಿಜೃಂಭಣೆ ವರ್ಷಕ್ಕೊಂಜಿ ಡಿಸೆಂಬರ್ 11 ಅವು ಮತ್ತು ಜನಗಳಿಗೆ ಭಕ್ತಿದ ಮಿತ್ತು ಪ್ರೀತಿದು ಅವೇನು ಎಡ್ಡೆ ರೀತಿ ಮಾತಾಡ್ತಿಲ್ಲ ಅಂಚೆ ಈ ಆಸುಪಾಸಿಗೆ ಮಟ್ಟದ ಒಂಜಿ ಇಂಚಿನ ಹಾಕೊಂಡು ಕೂಡಲೇ ಐದು ಪಂಡ್ರೆಗೆ ಆತಲ ಒಂಜಿ ವಿಶ್ವಾಸಾರ್ಥ ಇದು ಆಯ್ತಾ ಒಂದು 2 ದಿನ ಆಗಲ್ಲ ಇಲ್ಲದಂಜಿ ಬಾರ ದಿವ ಅಂದರೆ ಮುಂಚೆ ಒಂಜಿ ದೇವಸ್ಥಾನದ ಬಂತು ಇವಾಗ ಆಸುಪಾಸಲ್ಲ ಅಂಜಿರು ಪೂರ ಜನ ಒಂಜಿ ಎಡ್ಡೆ ಕೆಲಸ ಅಂದ್ರೆ ಪೂರ ಎಲ್ಲ ಒಟ್ಟಾಪೇರು ಅವೊಂಜಿ ತೃಪ್ತಿ ಉಂಟು ನಂಗೆ ಆಡ್ದವರ ದುಂಬು ಮತ್ತು ಅಲ್ಲಿ ರಾತ್ರಿಗೆ ಗರ್ನಲ್ ಅಥವಾ ಶಬ್ದಕ್ಕೇನು ವಾದ್ಯದ ಶಬ್ದಕ್ಕೇನಾನೇ ಗೊತ್ತು ಅಲ್ಲಿ ಅಂದವರ ಅಂತೇಳಿ ಇಶಂಚತ್ ಪ್ರತಿಯೊಂಜಿಲ ಇನಾಗಲಿಲ್ಲ ಒಟ್ಟಾದು ಪೋಯಿ ಮಾರ ಅಂಚಿನ ಒಕ್ಕೂಟ ಮತ ಉಂಡು ಅಂಚಿರಬಹುದು ಪರಸ್ಪರ ಯುವ ಪೀಳಿಗೆಗೆ ಏನು ಮಾಡ್ತೀನಿ ಒಂದೇ ನಡೆದ ಯುವಕಲ್ಲಿ ನಾನು ನಿಗಲೆಗೆ ಮದ್ಮೆ ಆವದಿನಗಲಿ ಜೋಕುಲ ಅప్పుడు ಆವದಿನಗಲೆಲ್ಲ ಒಂಜಿ ಆದಿನಗಲಿ ಜೋಕುಲ ಹೋಗಲ್ಲ ಆವದಿನಗಲಿಂದ ಮದ್ಮೆ ಅದು ಜೋಕುಲಾಗಿಲ್ಲ ಅಗಲೆಲ್ಲ ಅವೇ ಪ್ರೇರಣೆ ಸಿಕ್ಕು ಅದಕ್ಕೆ ಯುವ ಪೀಳಿಗೆಗೆ ಪ್ರಥಮ ಪಾಠಶಾಲೆನೇ ಎಂಗಲಾಗ ಇಲ್ಲದ ಒಂಜಿ ನಡತೆ ಆ ನಡತೆ ಜೀವಕೊಂಡ ಜನಗಳು ಊರಿ ಹಿಡಿದವ್ರು ಎಂಕಲ ಅಮ್ಮೇರು ಮಲ್ದಿರು ತಮ್ಮಲ್ಲ ಮಲ್ದಿರು ನಾನು ಎಂಕುಲ್ಲ ಅವನಿ ತಾದಿ ಬಿಡ್ರೆ ಬಲ್ಲಿದ್ದು ಆ ಯೋಚನೆ ಅವು ಶಾಲೆ ಕಲ್ಪನೆ ಬರವಾಗ್ತದೆ ಅವು ಅಗಲಿಡಿದು ಬರ್ತೀನಿ ಇಲ್ಲಡ್ದು ದುಂಬದಾಗಲ್ದ ಬಡತಿನ ಬರವು ಆ ಬರವು ಶಾಶ್ವತ ಬರವು ಅಕ್ಕಿದಾಲ ಪರೀಕ್ಷೆನೇ ಬಿಡ್ಚಿ ಅಡ್ದವರ ಅಂಚಿನ ನಾಡಿದ್ದು ಪುರೋಜನ ಇತ್ತನ್ನ ಒಂಜಿ ಶಾಶ್ವತದ ಜೀವನ ಪರಶುರಾಮನ ಸೃಷ್ಟಿಡು ಎಂಕಲೆ ಹೆಜ್ಜೆ ದಿನಕ್ಕೆ ತೃಪ್ತಿಯಿಂದ ದೇವರು ಮೆಚ್ಚು ಆತೇನ ಕೆಲಸ ಎಂಕಲ ಕುಲೋಟ್ಲ ಬೇತೆ ಕಾರ್ಯಭಾಗಲು ಕೆಲವರು ಮೇಸ್ತ್ರಿಗ ಬೇತೆ ಲೈನ್ಸ್ ಎಲ್ಲ ಅವು ಒಂದು ಮತ್ತು ಮಲ್ಪೇರು ಪಕ್ಕ ಎನ್ನಗೆ ಮಗೆಲ್ಲ ಬೇತೆ ಕೆಲಸ ಮತ್ತು ಹೋಗ್ಪೇರು ಅಡ್ಡರೇ ಆಯ್ ಈ ಕೋಲದಾನಿ ಬೇಗ ಬರ್ತದೆ ಪುರಾಜನ ಆನು ಒಂತೋಟೆಲ್ಲ ಪಾಂಜದ ಹಣ್ಣಿಲಕ ಸಿರಿ ತಾಣಿ ಮಲ್ಪದಾಗಲು ಎರಡು ಸಾಧ್ಯನೇ ಆಯ್ ಆತ್ಲ ಇದು ಒಂದು ಆ ಕಟ್ಟಿಂಗ್ ಮತ್ತು ಆಡ ಕಲ್ಪೊಡು ಮತ್ತು ಆತಲ ಕಟ್ಟಿಂಗ್ ಮಲ್ತದೆ ಅವು ಹಣ್ಣು ಪುರಾಜ ಎಲ್ಲ ವಾಡ್ಸಪಡ್ತದ್ದು ಅವು ಪಾಂಜದ ಹಣ್ಣಿ ಮಲ್ದಿ ಮಾರ ಇಂಚಿನ ಹಣ್ಣಿ ಅಂತ ಅಂಚ ಮುಂಚೆ ಅವನು ಹೆಂಗೊಂಜಿ ತೃಪ್ತಿ ಆತೊಂದು ಕೆಲಸ ಮಾಡ್ಬೋದು ಮುಂದೆಲ್ಲ ಕೆಲಸ ಮಲ್ತುಲ್ಲಿ ಬೇತೆ ಎಲ್ಲ ಕಾರ್ಯಭಾಗ ಮತ್ತು ಮಲ್ಪೆ ಪಕ್ಕ ಕೋಲದ ಹಣಿ ಅಂಜಿ ಪ್ರಥಮ ಡಾಯರು ಕೋಲಾರ ಕಟ್ಟುವೆ ಸೆಕೆಂಡ್ ಪ್ರಾಯ ಕೋಲಾರ ಕಟ್ಟುವೆ ಅಂಚ ಪಕ್ಕ ಅವ್ರಿಗೆ ನನ್ನ ಆಫ್ಸಡೆ ಒಳ್ಳೆ ಪಕ್ಕ ಆಸುಪಾಸುಗಳ ಗೆಳೆಯರು ಚಾಕರದ ಗುಲ್ಲಂಜೇನೆ ಆಗಲ್ಲ ಒಕ್ಕೂಟದಾಗಲ್ಲ ಏನು ಮೊದಲು ಸಂಭವ ಎಡ್ಡೆ ನಾಡತ್ತೇನೆ ಮಲ್ಪರಿ ಎನ್ನ ತೂಪಾರಿಕೆ ಯಾನತ್ತಿನಲ್ಲಿ ಅದು ಸತ್ಯನೇ ಆವಡು ಅಜ್ಜಿನ ಚೂರು
ಗರ್ವ ಎಲ್ಲ ಮಾಡ್ಬೇಕು ಅಂಚಬಹುದು ಚಾಕರ್ ತಗೊಳ್ಳಿ ಎಡ್ಡ ರೀತಿಯೇ ಮಲ್ತಂದು ಒಳ್ಳೆಯದು ಅದೊಂದು ತೃಪ್ತಿ ಉಂಟು ನನಗೆ ಇದೇನಂತೆ ಕೆಲವರು ಅಗಲ ಕಾರ್ಯಭಾಗಗಳು ದೈವದ ಚಾಕರದಲ್ಲಿ ಒಂದು ಬೇತ ಕೆಲಸ ಇತ್ತು ಹೋಗ್ತನಲ್ಲ ಮಲ್ತದ್ದು ಬಕ್ಕ ಆಯ್ತಾ ಸೇವೆಲ್ಲ ಬಗ್ಗ ಕೋಲೆಲ್ಲ ಕಟ್ಟುವೆ ಅಣ್ಣ ಕೆಲವರು ಆ ಕೋಲ ಅಂದ್ರೆ ಒಂದು ಮುಂದೆ ಮಲ್ತು ಹೋಗ್ಬೇಕು ಅಗಲ ಪಕ್ಕ ಕಾಲಕ್ರಮೇಣ ಅಗಲೆಲ್ಲ ಇದ್ದ ಬಾಧಕ ಬರ್ತದ್ದು ಅಗಲನೇ ದೈವಗೆ ಕೋಲ ಬಂದಾಗ ತೀರ್ಮಾನ ಸಿಕ್ಕೊಂಡು ಮತ್ತು ಹಾಗಾಗಲೇ ಬಿಡ್ತೀನ ನಮ್ಮ ಅಣ್ಣ ಎಂಕಲ ಒಂದು ಜಾತಿಗೆ ಎಂಕಲ ಸರ್ಕಾರಿ ಕೆಲಸ ಇತ್ತನ್ನಲ್ಲ ಎಂಕಲ ಹಿರಿಯರ ಜಾತಿ ಈ ಸೇವೆ ದೈವ ಸೇವೆ ಕಾರ್ಯಭಾಗ ಮಲ್ತೊಂದಿತ್ತಲ್ಲ ಅವೇನು ಬುಡ್ದು ಬರ್ತನ ಸಮಂಜಸమైన ತೀರ್ಮಾನ ಚೂರು ಒತ್ತಂಬೋಡು ಆಗಲು ಒಂದು ದಿನ ಸತ್ಯತೆಯನ್ನು ಹೊರ್ಕೊಂಡು ಅವೇ ದೈವ ಜಾಗರಣೆ ಹೊರ್ಕೊಡು ಪಕ್ಕ ಈಗಲು ಇನ್ನೆಲ್ಲ ಮ್ಯಾನೇಜರ ಪ್ರಮೋಷನ್ ಜನರಲ್ ಮ್ಯಾನೇಜರ ಬಕ್ಕೊಂಜಿ ಔಷಧ ಹೈಯರ್ ಕಮಿಷನ್ ಯಾನು ನೇವಾದಾಣ ಗೌರ್ಮೆಂಟ್ ಎಕ್ಸಾಮ್ ಬಿಟ್ಟು ಏನು ಕುಂದು ಒಂಜೆರಡು ಎಕ್ಸಾಮ್ ಕುಂದು ಪಾಸ್ ಅಂತ ಬರ್ತಿಲ್ಲ ನಾನು ಮಲ್ಲ ಪೋಸ್ಟಿಗೆ ಹೋಗ್ತದೆ ಮಲ್ಲ ಪೋಸ್ಟಿಗೆ ಹೋಗ್ತುಂಡ ಹೆಂಗೆ ಸೇವೆ ಮಾಡ್ತಾರೆ ಕೂಡ ಹಾಗೆ ಪುರಾಜನ ನೆರೊಂದಿತ್ತು ಶವಣ ಒಂಜಿ ಇದು ಒಂಜಿ ಪರೀಕ್ಷೆ ಕಟ್ಟದು ಪಾಸ್ ಆಡ ಬೇರೆ ಆಪಜಿ ಮಾಡಿ ಬಡ್ಚು ಮಾರ ಹೆಂಗೆ ಇದು ಮಾಲ ಕೆಲಸ ಸಿಗ ಉಂಡು ತದನಂತರ ನಾನು ಚಾಕ್ರಿ ಉಂಟು ಅಂಚ ಯಾನು ಕೋಲ ಕಟ್ಟಲ್ಲ ಅಂಚೆ ನಾನು ಒಟ್ಟು ಅಂಚೆ ಶಿಷ್ಟದಾಗಲು ಹಾಗಲ್ಲಿ ಪುನಃ ಯಾನ ಕಟ್ಟಿನಲ್ಲಿ ಚಾಕರಿ ತಗೊಳ್ಳಾಗಲು ಅಲ್ಲಿ ಪೂಜೆ ಕರ್ತ ಚಾಕರಿ ತಗೊಳ್ಳಾಡು ಏನಂತ ತಗೊಳ್ಳೆ ಅದು ಶ್ರದ್ಧೆಯನ್ನು ಮಲ್ಪೇರು ಪಕ್ಕ ಯಾರೇನ ಇಂಕ್ಲು ಲಪ್ಪುನ ಸಮಾಪ್ತು ಒರಿಯರೆ ಲಪ್ಪುನ ಎಣ್ಣೆ ದುಡ್ಡು ಕರೆಕ್ಟ್ ಮಲ್ಪೇರು ಬಕ್ಕೊಂಜಿ ಇಂಚೆ ಎಂಕಲೆ ಅಗತ್ಯನೇ ಇಂಚವು ಪಕ್ಕ ಎಂಕಲು ಲಪ್ಪುನ ಆಗಲೇನ ತಿರಸ್ಕಾರ ಮಲ್ಪುನ ಸಮಾಪ್ತು ಅದು ಎಡ್ಡ ರೀತಿ ಮಲ್ತೊಂದಿಲ್ಲ ರಾತಂತ್ರ ತೃಪ್ತಿ ಉಂಟು ಅಂಕ ಅಂಚೆ ಇತ್ತೆ ಒಂದು 5 ವರ್ಷ ಮುಟ್ಟ ನಾವು ಅರೆಗಳಿಗೂ ಡಿಸೆಂಬರ್ ಪಕ್ಕ ಕೋಲದ ಕೆಲವು ಕೋಲದ ಸೇವೆ ಉಂಡೆ ತದನಂತರ ಜೂನ್ ಬತ್ತಿ ಪಕ್ಕ ಆಫೀಸ್ ಹೋಪೆ ಆಫೀಸ್ ಓದುತ್ತೆ ಇಲ್ಲಡು ರಾಜ ಆಯ್ತದ ಮನ್ಪದ ಕುಲ್ನ ಅಭ್ಯಾಸ ಇಜ್ಜಿ ತಾರೆ ಕಂದು ಬಾ ಆಯ್ಕೆ ಮುದಿಯಲ್ಲಿ ಬಂದು ಮುಂದೆ ಹೆಂಗೆ ಒಂದು ಬೇಗ ಬೇಗ ತಜ್ಜಿದ್ರೆ ಮಧ್ಯಾಹ್ನ ಉಪ್ಪು ಸೇರೋದು ಅಂಚಿನ ಕೆಲಸ ಮಾಡ್ತಂತಲ್ಲ ಈಸೆ ಈ 2 ವರ್ಷ ಆಂಡು ರಿಟೈರ್ಡ್ ಆಂಡು ಈಸೆ ರಿಟೈರ್ಡ್ ಆಗ್ಬೇಕಲ್ಲ ಒಂಜಿಗಾಲಿಗೆ ಕುಲ್ನ ವಿಷಯ ಕೋಲ ಆಂಡ ಈ ಕೋಲ ಮುಗಿದಾಗಿ ಮತ್ತೆ ಜೊತೆ ಬಕ್ಕ ಒಂಜಿ ದಿನ ರಜೆ ಇರ್ತದೆ ಇನ್ನಾಳ ಕೆಲಸ ಕೊಟ್ರೆ ಬಸದು ಕತ್ತೆ ಬಸದ ಇಲ್ಲ ಕೆಲಸ ಮಾಡಿದ್ರೆ ತೃಪ್ತಿ ಇರ್ತದೆ ಅಂಚಿನ ಶ್ರದ್ಧೆಯನ್ನು ಮತ್ತು ಮಣ್ಪದ ಕುಲ್ದು ಬೀದಿ ವಿಗಾರ ತಿರ್ಗುರ ಬುದ್ಧಿಜ್ಜಿ ಅಂಚೆ ಎಂಕಲ್ಲ ಅಮ್ಮೇರು ಅರೆಗಾಲ ಡಿಸೆಂಬರ್ ಹಿಡಿದು ಜೂನ್ ಮುಟ್ಟಂದು ಕೋಲ ಮತ್ತೆ ಕೋಲತ್ತನು మరి ಜೂನ್ ಬರ್ನಾಗ ತತ್ರ ಕಟ್ಟು ದುಂಬು ತತ್ರ ಕೊಡೆಂಪನ ಇಜ್ಜಿ ತತ್ರ ಅಂದಿತ್ತು ಒಳಿತ ಅವೇನು ಕಟ್ಟದ್ದು ಸಂತೆ ಎರಡು ಯಾನ್ಲಾಗಲ್ನಟ್ಟು ತುಮ್ಮನ್ ಗೊತ್ತ ತುಮ್ಮಂದೇ ಬೋಡು ಬಸಲ್ ಬಾಡ್ಲಾಕ ಪಾಡುವೇರ ಪಾಡ್ಲಾಕ ಅಜ್ಜಿ ಅವೇನು ತುಮ್ಮಂದೇ ಬೋಡು ಒಂಜಿ ಸಂತೆನ ಮುಗಿದಾಯ್ಕೊಳ್ಳೆ ಅಲ್ಲಿ ಒಂಜಿ 4 ಅಲ್ಲಿ ಗುರ್ತದ ಅಲ್ಲಿ ಇದು ಮರುದಿನ ಒಲ್ಲು ಸಂತೆ ನಾಡೋದು ಅಡ್ಡೆ ತುಮಾರ್ನು ಇಂಚೆ ಮಾತ್ರ ಜೀವನ ಬೋರ್ಡ್ ಒಂಜಿ 10 ಜನದ ಜೀವನ ಬೋರ್ಡ್ ಏತು ಇಸೆದಲ್ಲಿಗೆ ಈತ ಉಣ ಸತ್ತದೆ ತುಂಬ ಈತ ಉಣ ಸೋಡೆ ಅರಿ ಏತು ಬೋಡು ಅಂಚ ಆಯ್ತು ಬೇಗಪ್ಪನು ಬೆನ್ಪಿನ್ ಅಮ್ಮೇರ್ನಂತ ಬಂದನ ಬೆಂಡ್ರೆ ಎರಡ ಸಾಧ್ಯನೇ ಜಾವು ಆತಲಂಜಿ ಶ್ರಮಜೀವಿ ಅವೇಂಜಿ ಯಾರನ್ನ ನೆತ್ತರ ಹತ್ರ ಅದು ಎಂಕಲ ಅವೇ ಬುದ್ಧಿ ಉಂಡು ಹಣ ಇಸದ ಹೋತೊಂಡು ಆತ ಬೆಂದು ಮಾಡ್ಕೊಡ್ದು ಆಳಜ್ಜಿ ದೇವ್ರು ಕೊಡ್ತೀರ ರಾಲ ಎಂಕಲ ಜೀವನದ ಕಾಲ ಒಂದು ಜಾವ ಅಮ್ಮೇರ್ನ ಸತ್ಯಡ ಎಂಕಲ್ ಹೋದಿ ಅಂತೂ ಮಣಪೆದ ಕೊಲ್ಲನ ಅಭ್ಯಾಸನೇ ಜೈನಾಲ ಕೆಲಸ ಮಾಡ್ಕೊಡಂಚಿ ಒಂಜಿ ಕಣಕ ದರ್ಪುಂಟಲ್ಲ ಕಣಕ ದರ್ಪದಾಗಲೇ ಉಡುಪು ಐತರ ದಾన్ని ಕೊಡಾರಿ ಇದು ಬೋಡ್ತಿನ ಸುತ್ತ ಮಲ್ತಿತ್ತೆ ಯಾನೇ ಎತ್ತೆದು ಬೋಡು ಬೆಂದ್ರಗ ಐಕದೀಗ ಕಣಕ್ಕೆ ಎದ್ದು ಬಿಡಿ ಯಾನೇ ತರ್ತು ಯಾನೇ ಮುಟ್ಟದೀವಿ ಅಂತ ಬಕ್ಕೋರಿಗೆ ಕೆಲಸ ಹೊರಬಿನ ಅಭ್ಯಾಸ ಜಂಕಲಿಗೆ ಮಣ್ಬೇಕಲ್ಲ ನಾವೇ ಅಭ್ಯಾಸ ಆಗ್ಬೋದು ಅಂಚ ಅನ್ನೋದು ಇತ್ತೆ ವಿಷಯದ ದುಂಬದ ಅಂಬೆರ್ನೊಟ್ಟು ಯಾ ನೀತಿ ಗಿನ್ನಿ ಬಂದ ಶಾಲೆ எடுத்து ಬರ್ತೀನಿ ಸೀದಾ ಅಂಬೆರ್ನೊಟ್ಟು ಕೋಲ ಬೋಂಡಲ್ಲ ಹಣ ಅಲ್ಲಿ ಗ್ಯಾಸ್ ಲೈಟ್ ಮಡ್ಲದ ಚಪ್ಪರ ಅಂಬೆ ಆಡ್ತದೆ ಆ ಪರಿಶುದ್ಧವಾಯಿನ ಜಾಗದ ಇಸ ಮತ್ತು ಒಲ್ಲಾಳ ಅಂಬೆ ನೀರು ತಲ್ಪನಲ್ಲ ಕೈದಾದ ಬೋತು ಅಂಬಿ ಅಡ್ಪಿನ ಬಿಡ್ಲಿ ಅಂಚೆ ಜಾಗಜ್ಜಿ ಕಾಂಕ್ರೀಟ್ ಇಂಚೆ ಅಡಂಚೂರು ಪರಿಶುದ್ಧ ಕೂಡದು ಅಂಬೆ ನೀರನ್ನ ತಲ್ಪನ ಶಾಲದ ಬಿಡೆ ಒಯ್ನೆಲ್ಲ ಒಜ್ಜಿ ಆಡಂಬರ ದುಂಬು ಪೂವು ಕೇಪುಲದ ಪೂವೇ ಕೊಣತ್ತು ಕಟ್ಟದಿತ್ತು ಬೊಕ್ಕ ಸಂಪಿಗೆದ ಪೂ ಕಟ್ಟದು ಇಸೆ 4 ಅಟ್ಟಿ 5 ಅಟ್ಟಿ ಮಲ್ಲಿಗೆ ಒಂಜಿ ಕುಚ್ಚಿ ಕಾಗಡ ಅಬ್ಬಲಿಗೆ ಪಟ್ಟಿಡೆ ಹೋಗ್ಬಿಡು ಆಗುಂಡು ಹೋಗ್ಬಿಡು ಆಡ ದುಂಬು ಕೇಪುಲ ಪೂಲ
ನಾಯಿ ಸಪ್ಪಿಗೆ ಕೂಡಲು ದೈವ ಎತ್ತಿನಾಥ ಅಲಂಕಾರ ಒಯ್ಟ್ಲ ಹಚ್ಚಿದ್ಪಿನ ಐಟೆ ಕೇಪಲವು ಆಡ್ದವರ ಒಂದು ಅನುಗಣಿಸಿದ ವಾತಾವರಣ ಅಂತೂ ವಿಜೃಂಭಣೆ ಇಸೇನೆ ಅಜ ವಿಜೃಂಭಣೆ ಏತು ಆಗ ಹೋದು ಗಗ್ಗರದ ಬಲಿ ಆಯ್ಕುಳ್ಳೆ ಸಭೆಟ್ ಏರ್ಲಚ್ಚಿ ಆ ಕೋಲ ಹೊರಪಿನಾಗಲು ಮಾತ್ರ ಒಳ್ಳೆದು ದುಮ್ಮಂಚತ್ತು ತೂಟೆ ಬಸೊಂದು ಬತ್ತು ಕುಲ್ನೆಗುಲು ಕೋಡೆ ಗಾಡೆ ಎಡಮ ಗಂಟೆ ಆಣ ಮುಟ್ಟಲ್ಲ ಏತು ಜನ ರಾತ್ರಿ ಹೋಗ್ತೀರಿ ಆ ಕಾಂಡ ಮುಟ್ಟಲ್ಲ ಅದೇ ಗೋಬಿನ ಕಾಲಾವು ಅವು ಎಟ್ಟೆತನ ಒಂದು ಇಸೆ ಆಯ ಪಂತೆತ ಮರ ಪೋದು ಬರ್ಕಂದು ಪೋದು ಬರ್ತದ ಚೂರು ಜೋಟಿಗೆ ಬಲಿ ಚೂರು ತಡ ಮುಟ್ಟ ಆಂಡಲ್ಲ ಅಲ್ತರಿದೆಲ್ಲ ಹೋಗಿನಗಳು ಕುಟುಂಬದಗಳು ಮಾತ್ರ ಕೋರ ಫುಲ್ ಎಡಮ ಗಂಟೆ ಆಪಿನ ಹೋದಾರ ರಾತ್ರಿಗೆ 11 ಗಂಟೆಗೆ ಹೊರಗಲಿ ಏರ್ಲಜ್ಜಿನ ಕುಟುಂಬದಾಗೆಲ್ಲ ತೀರ್ಮಾನ ಬಾಯ್ ಕೋಲಗಟ್ಟನೆ ಇಲ್ಲ ಏನಾಗ್ಬೇಕು ಏರ್ಲಜ್ಜತ್ತ ಅಂದ್ರೆ ಅಟ್ಟು ಪಾರ್ದನ ಪೂರ ಮಾಡ್ಬಿಟ್ಟು ಅಟ್ಟು ಮಾಡ್ಬೇಕು 5 ರೂಪಾಯಿ ಅದು ಮಂಚತ್ತು ಆ ಪಾರ್ದನ ಪೂರ ಆದದೇ ಪಕ್ಕ ಹೋಮದ ಇದು ಅಣಿ ಏರ್ದು ಇಂಚ ಮತ ಹೊಂದತ್ತನ ಪಕ್ಕ ಅಂಡಿ 2 ಗಂಟೆ 4 ಗಂಟೆ ಇಂಚ ಮತ ಹೊಂದತ್ತ ತೀರ್ಮಾನ ಈ ಸಂಚತ್ತು ಸುರು ಜೂಟಿಗೆದ ಬಲ ಆಗಿಕೊಳ್ಳೆ ಸಭೆ ಭಾರಿ ಸಭೆ ಒಂಜರ 2,000 ಚಾರು ಮಾಡಲ್ಲ ಅದು ಫುಲ್ಲು ಜೂಟಿಗೆದ ಬಲಿ ಆಪನೇ ಅದಾಳೆ ಪಕ್ಕ ಒರಿಲಚ್ಚಿ ಅಂಚಿನ ಕಾಲ ಮತ್ತು ಅವು ಇಸೆದ ಆಧುನಿಕ ಅಂದೇಟು ಕಂಪ್ಯೂಟರ್ ಈಗ ಟೂರ ಇಲ್ಲಂಡೆ ತೂಪಿನಾಗಲೂ ಆಗ್ತಾಯಿದ್ದಾರೆ ದೈವದ ಕೋಲ ಅಲ್ಲಿ ಅದು ಕೊಡ್ತಾರೆ ಆಡಿದವರು ಒಟ್ಟು ಇಂಚೆ ಆತಂದು ನನ್ನ ದುಂಬುದ ಬೀಳಿಗೆ ಇಂಚೆ ಆಪುಂಡದ ಕೆಲ ಬಂಟ ಸಾಧ್ಯ ಹಣ ಎಡ್ಡೆ ರೀತಿಯ ದುಂಬುದೇ ಶೈಲಿದೆ ಮಂತ ಬೋಲಿ ಅಂದು ಅನ್ನೊಂಜಿ ಪ್ರೇರಣೆ ಆಗ್ತದೆ ಅಣಿ ಲಂಚೆ ಸೆ ಬೊಳ್ಳಿದ ಪಿತ್ತಳೆದ ಪೂರ ಮುಂಡು ಮಲ್ಪದೇನು ಸ್ಥಳ ಜಾಗದಲ್ಲ ಪೂರ ದೊಡ್ಡ ಪಾಡ್ದು ಏತಾಳ ಖರ್ಚು ಮಾಲ್ತು ಮಲ್ಪೇರು ಅಂಡ್ ಶ್ರೇಷ್ಠ ಸಿರಿತ ಮಾತ್ರ ಸಿರಿಯಿಂದ ಕುದರೆ ಐಕಿ ಸಿರಿ ಸಿಂಗಾರದ ಸೇವೆ ಆ ವಿಜೃಂಭಣದ ಸೇವೆ ಅಂದ್ರೆ ಏರ್ಲ ಬರೋದು ಸಿರಿ ಕೋ ದೈವಕ್ಕೂ ಒಂದು ನಾಮಕರಣ ಮಾಡ್ಕೊಂಡ ಸಿರಿ ಸಿಂಗಾರದ ಸೇವೆ ಸಿರಿ ಅವು ಈಶ್ವರ ದೃಷ್ಟಿ ದೀತಿನ ಕಲ್ಪವೃಕ್ಷದ ಈಶ್ವರ ದೃಷ್ಟಿ ದೀತಿನ ಸಿರಿ ಐಟ್ ಕಟ್ ಮಾಡ್ತದ ಅವೇನು ಈಶ್ವರ ದೃಷ್ಟಿ ದೀತಿನ ಈಶ್ವರ ಗಣಗಳಿಗೆ ಸೇವೆ ಅಂತ ಕೊಡ್ತೀನಿ ಐಟೇ ಒಂಜಿ 3 ತಿಂಗಳು ಹೋದಾಗಲೂ ಅವೇ ಸಿರಿ ಬಾಯಿ ಬಿಡ್ದು ಬಗ್ಗದು ಭೂಮಿಗೆ ದಾನ ದೃಷ್ಟಿ ಹೋಗ್ರು ಐಕೆ ಹೋದಾರ ಸಿರಿ ಆಪಯತ್ತೆ ಮಡ್ಲದ್ದು ಮಾಡ್ತಾರೆ ಆಡ್ತಾರೆ ಮಡ್ಲು ಸೇವೆ ಅವರವೇ ಅಲ್ಲಿ ಸಿರಿ ಸೇವೆನೇ ಆಡು ಸಿರಿ ಸೇವೆ ಆ ಈಶ್ವರಿಗೆ ಸಾಕ್ಷಿ ಆದ ಸಿರಿ ಸಿಂಗಾರದ ಸೇವೆ ಅವರು ಸಿರಿಯೇ ಐಕೆ ಸಾಕ್ಷಿ ಪಕ್ಕ ಹೂಲತ್ತು ಪಕ್ಕೊಂಜಿ ಅವಲತ್ತು ಸಿರಿಯೇ ಇಂಜಿ ಆ ಸೇವೆಗೆ ಸಾಕ್ಷಿ ಎನ್ನ ಅನಿಸಿಕೆ ಕೆಲವರು ಒಂಜೊಂಜಿ ಅನಿಸಿಕೆ ಎನ್ನ ಅನಿಸಿಕೆ ಸಿರಿ ಅಲಂಕಾರ ಪಕ್ಕ ಮುಖಲಂಚನೆ ಈಚೆ ಪಂಜೆಡ್ಡಿಗೆ ದುಮ್ಮ ಇತ್ತುಂಡ ಕಂಚಿದೆ ಮುಖವಾಡ ಹಾಕ್ಕೊಂಡು ಇಜ್ಜಿನ ಪಾಲದಾಣ ಮುಖವಾಡ ಮಲ್ಪುಡು ಮಲ್ತದೇವರು ಪಾಲ ಶ್ರೇಷ್ಠದೇ ಮುಖವಾಡ ಕಂಚಿದೆ ಕಂಚಿದ ಒಂಜಿ ಆಂಡ್ ಒಂಜಿ ದಿಕ್ಕದ ಒಂಜಿ ವರ್ಷದಾಗಿಲ್ಲ ಮಕ್ಕೊಂಜಿ ಅವೇ ಜಲಕ ಮಲ್ಪ ಅವೇ ದೀಪಿದ್ದೆ ಪಾಲದ ಅಂಚೆ ಹಾಕುದಿದೆ ಪಾಲದ ಅವೇ ಆಯ್ಕೊಳ್ಳ ಅವೇನಿಗೆ ಎತ್ತದು ಬದಿದ್ದು ನನ್ನೊಂದು ಸೇವೆ ಅಂಡ ಬೇತೇನೆ ಜಾವದೆ ಮತ್ತು ಶ್ರೇಷ್ಠನೇ ಅಂಚಿನ ಸುತ್ತು ಮಾತ್ರ ಸಿರಿ ಲಂಚನೆ ಸಿರಿ 7 ವರ್ಷ ಕಟ್ಟದಾಗಿಲ್ಲ ಮುಖವಾಡ ಆಯ್ದು ಪೂರ 3 ತಾಪುಡು ಸಿರಿ 7 ತಾಪುಡ ಸಿರಿ ಅಲಂಜಿ ಕುಡಂಜಿ ಒಂದು 10 ದಿನ ಬಿಡ್ದು ಆಪುಂಡ ಕೂಡ ಬೇತೇನೆ ಅವಳು ಐಕ್ಯ ಸಿರಿ ಸಾಕ್ಷಿ ಎಂದು ಸಾಕ್ಷಿ ಆಡ್ದವ್ರೆ ಮತ್ತು ಸಾಕ್ಷಿದ ಅನುಗಣೆ ಮಂತದ್ದೇ ಒಂದು ಸೇವೆ ಮಾಡ್ಬಿಡು ಜನಗಳು ಎನ್ನ ಒಂದು ತಿಳುವಳಿಕೆ ಪ್ರಕಾರ ಅನಿಸಿಕೆ ಅವೇ ಅಂಚೆನೆ ಮಂತ ಬೋಡು ಹೋಯ್ತು ಅದಕ್ಕೆ ದೈವದ ಕಲೆಯಲ್ಲಂತೆ ಒಂದು ಎಜ್ಜಾಬ್ ಅದ್ಕೊಂಡಲ್ಲಿ ಹೆಚ್ಚೆಕ್ಕಲ ಅನುಭವ ಆತಲಜಿ ಏನಂದ್ರೆ ಜಾಬ್ ಹಿಡಿತೇನೆ ಚಾಕರಿ ಮಲ್ಪಾರೆ ಶುರುವಾದಗಳು ಎನ್ನ ಅನಿಸಿಕೆನೇ ಅನ್ಕೊಂಡಂದಕ್ಕೂ ಅವಳು ಐಟನ್ ಇಟ್ಟು ಮಸ್ತ್ ತಪ್ಪು ಎಡ್ಡೇನ ಒಂಜಿ 2 ಪಾತಿ ಅಂಚೆ ಇಸೆ ಕೋಲಾಂಕುಳ್ಳ ಇಲ್ಲದಗಲ ಒಕ್ಕೂಟ ಆದ್ದು ಅಗಳ ಪಂಚಾಯತ್ಗೆ ಗುರ್ಕರ ಎಂದಿರ್ತೇವೆ ಅಗಳ ಪಂಚಾಯತ್ ಇಂಗೆ ಕೋಲ ಆಡುತ್ತೆ ಇಂಚ ಮಲ್ಪ ಅಂದು ತೀರ್ಮಾನ ಮಾಡ್ತೇವೆ ಅಗಳು ಪಳೆ ಪಣದು ಪೂರ ಕೇಂದು ಬಸದು ಪೂರ ತೆರೆದು ಏರ್ ಕೋಲ ಕಟ್ಟಂದು ಇಂಚ ಪಣದು ಹೋದು ಎಳ್ಳೆ ಕೊಟ್ಟು ಇಂಚ ಮತ್ತು ಪದ್ಧತಿಲಿ ಇರ್ತಾರೆ ವಿಷದಾಲ ವಿಷಯ ಕೋಲ ಆವಡೊಂದು ಸೈ ಅವೇನೇ ಇಂಚ ಕಾಂಟ್ರಾಕ್ಟ್ಗೆ ತಮ್ಮನಲ್ಲಿ ಕಾಂಟ್ರಾಕ್ಟ್ ಇರ್ತಂದು ಆ ಪಾಪ ಏನತ್ತಲ್ಲ ಈತ 3 ಲಕ್ಷ 4 ಲಕ್ಷ 4 ಲಕ್ಷ ಉಣಸಲ ಸೇರಿನ 5 ಲಕ್ಷ ಕೊಡಲಿ ಇಂಚ ಮಾತದ್ದು ಕಾಂಟ್ರಾಕ್ಟ್ ವೈಫಿನಿ ಆಗ ದೈವದ ಆಗ ಸಂಸಾರದಲ್ಲಿ ದೈವ ತೀರ್ಮಾನ ಕೊಟ್ಟಾಗ
ವಾಕ್ ಸಂಬಂಧ ಉಂಟು ಕುಟುಂಬಡು ಒಕ್ಕೊಂಜಿ ಉಂಡು ಶಾಪ ಉಂಡು ಬದುಕುಳ್ಳೆ ಆ ಶಾಪಕ್ಕೆ ತೀರ್ಪೋರೆ ಕಾಂಟ್ರಾಕ್ಟ್ ವಹಿಸಿದ್ದೀನಿ ಧರ್ಮಸ್ಥಳ ಬರ್ಪೇನಾ ಇಜ್ಜಿ ಕುಟುಂಬ ಮಾತ್ರ ಅವನು ಮತ್ತೆ ಅನುಕರಣೆ ಮಲ್ತು ನೋಡು ಸೇವೆ ಕೊಡ್ತೇನೆ ಅವರು ಆಯ ಬಂದು ನಿಗಲಿ ಮಸ್ತ್ ಕಷ್ಟ ಉಂಡು ಇಂಚಿನಾಗಿ ಮಲ್ಪಲ್ಲ ಅಂದರೆ ಕಾಂಟ್ರಾಕ್ಟ್ ಬರೋಡು ಪೂರ ಕಟ್ಟುನೆಲ್ಲ ಸೆರಿಗಾರೆಲ್ಲ ಮುಕ್ಕಲ್ದಿಲ್ಲ ಬಕ್ಕೋರೆಲ್ಲ ಪೂರ ಕಾಂಟ್ರಾಕ್ಟ್ ಮಲ್ತದ್ದು ಆಗಿತ್ತು ಕೊರಡ ಸರಿ ಅವು ಮತ್ತು ದೈವ ಮೆಚ್ಚಿನ ಕೆಲಸ ಅವೇ ಹೆಜ್ಜೆ ತಪ್ಪನೇ ಅವೇ ಒಂದೇ ಸಮಾನತ್ತ ಎಂಕಲೇ ಯಾನ ಕಾಂಟ್ರಾಕ್ಟ್ದ ಏನ ಕೈತಲ್ಲ ಹೋಗಿ ಹೆಂಗೆ ಬಾರ ಏನೆಲ್ಲ ಪಂಪಿಲ್ಲ ಅಜ್ಜೆ ಯಾನೆಲ್ಲ ಯಾರು ಬೇಡ ಬಣ್ಣದ್ರಲ್ಲ ಬಾರಿ ಮತ್ತು ಎಡ್ಡೆತ್ತು ಅವಳು ಬೇತ ಕಾಂಟ್ರಾಕ್ಟ್ಗೆ ತಗೊಂಡು ದೈವದ ಜಾಗ್ರದ ಕಾಂಟ್ರಾಕ್ಟ್ ಅಲ್ಲೂ ಪಾಪ ಪೂಜ ಇಲ್ಲದ ಕುಟುಂಬದ ಶಾಪ ಮತ್ತು ಕೊಡು ತೀರ್ಮಾನ ಉಂಟು ಆ ತೀರ್ಮಾನಕ್ಕೆ ಕಾಂಟ್ರಾಕ್ಟ್ ಕೊಡ್ತೀರ ಐಕ್ಲ ಐಕಾಪಣ ಕಾಂಟ್ರಾಕ್ಟ್ ಆಪುಜಿದೆ ಐಕೆ ಅಗುಲೇ ಬೋರ್ಡು ಆ ಕೊಂಜಿ ಕೊಡೋದು ಒಂದು ಖರ್ಚಿದೈಕೆ ಮಾತ್ರ ಕಾಂಟ್ರಾಕ್ಟ್ ಅದು ಮಾತ್ರ ಎಡ್ಡೆತ್ತು ಅದ ಜನಕ್ಕೂ ಅನ್ಕೊಂಡಾಗ ಅಗಲು ಪುನಃ ಬೋಬೇಡು ಇಂಜಿನ ಎಂಗಲ್ ದೈವ ಬೋಲಾಡು ಯಾರಿಗಳ ಫೋನ್ ಮಲ್ತು ಬಂಡೇರ ಆಗ್ಲು ಪೂರ ಸೆಟ್ ಮಲ್ತೆ ಚಪ್ಪರ ಮಾಡಿ ಪೂರ ಆಡು ಅಗಲು ಮರ್ದಿನ ಬೋಬೇರು ಏನೆಲ್ಲ ಹಚ್ಚಿ ಅಂಚೆ ಆ ಮಾತ್ರ ಹೆಜ್ಜೆ ದತ್ತಿನ ಚಾಕರಿ ಬೊಕ್ಕ ದೈವಗೂ ಅವು ಸಮಾನತೆ ಎನ್ನ ಲೆಕ್ಕ ಸಮಾನ ಬೊಕ್ಕ ಶ್ರದ್ಧೆ ಭಕ್ತಿ ಮರ್ಬಿಜದೆ ಇಟ್ಟು ಆಗಲು ಅದೇ ಏರಿಗೂ ಆ ಫಲ ಒಂದು ಕುರ್ಪನ ದೈವದ ದೈವಕ್ಕೂ ಕುರ್ಪ ಇರೋದು ಬಾಲಿ ಮಾಡ್ಕೊಂಡು ಆಯ್ಕೆ ಶ್ರದ್ಧೆ ಈತ ತಿಂತೊಲೆ ಒಂದು ಶ್ರದ್ಧೆ ಇಡ್ಕೋಚ ಮತ್ತು ಪೂರ ಹೋತುಂಡು ಪೂರ ಹೆಜ್ಜೆದಾದ್ರು ದೈವದ ಚಾಕರಿ ಎಂಕುಲುತ್ತಿನಲ್ಲ ಅವು ಎಂಕುಲ ಜಜ್ಜೆ ಶ್ರದ್ಧೆ ಒಂದು ಮಲ್ಪಾಯ ಅಂಚೆ ಏನು ಮಾತ್ರ ಹೊಸೊಂಡ ಎಂಕಲ ಮಿತ್ತೆ ವಿರೋಧ ಮಲ್ಪಾಯರು ಗೆಲೆ ಅವು ಸಮ ಯಾನ್ ಪಂಪಿನೇನು ಎಂಕ್ ಕೋರ ಕೊರಡು ಕೋಲನೇ ಬಿಡ್ತಿ ಯಾನ್ ಕಟ್ಟುನಾಟಿ ಮಾಡಲ ಬತ್ತೆ ಎಲ್ಲ ಕಟ್ಟಾಡು ಎಂಗೆ ದಾಳ ಬಿಡ್ತಿ ಎಂಗೆ ದೇವರ ಅಮ್ಮೇನ ದಯಟ್ಟು ಎನ್ನ ಖರ್ಚಿದ ಎನ್ನ ಬುಡೇ ಜೋಗಲ ಖರ್ಚಿದ ಇಲ್ಲದ ಖರ್ಚಿದ ಎಂಗೆ ದೇವರು ಕೊಡ್ತೇರು ಉಂಟಾರಲ್ಲ ಆಂಡ ಸೇವೆಡು ಬರೋಡು ದಾಲಜ್ಜಿ ಕೆಲವರು ಪ್ರೀತಿ ದಿಟ್ಟಿನಾಗಿ ಮೋಪೆ ಆಗ್ತದೆ ಅಂತೂ ಇಂಚಿನ ಮತ್ತು ಮಲ್ಪನ ಸಮಾಪ್ತಿ ಕೆಲವರು ಕಾಂಟ್ರಾಕ್ಟ್ ಕೊಡ್ತೀನಿ ಮತ್ತು ಅಡ್ಡೇನ ಹೆಜ್ಜೆ ತತ್ತಿನೇ ವ್ಯಾಲ್ಯೂ ಅವೇ ಹಿರಿಯರಗಳ ಆ ಉದ್ದೇಜಿ ಆರಡೇನೆ ಅವು ಕೇಳನು ಖರ್ಚು ಮಾಡ್ಕೊಂಡು ಆತೆ ಮಂಜೆ ಖರ್ಚು ಮಾಡ್ಕೊಂಡು ಬುದ್ಧಿ ಇತ್ತು ಅವು ಲೈಫ್ ಪರವಲ್ಲಿ ಇಂಚಿನ ಖರ್ಚು ಏತು ಹಿರೆಗೆ ಏನಿಟ್ಟು ಆ ದುಡ್ಡುಗೂ ಪ್ರತಿಯೊಂದು ಇದು ಹಾಳು ನಡೆದ ದುಡ್ಡುಗೂ ಬೆಲೆ ಉಂಟು ಬನ್ನಿ ಎಡ್ಡೆ ನಡತೆಗೆ ಮಾತ್ರ ದುಡ್ಡು 100 ರೂಪಾಯಿದಾಯ್ಕು ದಾಂತಿನ ಐಕ್ಲ ಅವೇ ಹೋಗ್ಬೇಕು ಎಡ್ಡೆನ ಐಕ್ಲ ಅದೇ ಸಿಕ್ಕೊಂಡು ಎಡ್ಡೆ ಸುತ್ತಲೂ ಆಗ್ತದೆ ಸಿಕ್ಕೊಂಡು ದಾಂತಿನ ಕೆಲಸ ಎಲ್ಲ ಅವೇ ದುಡ್ಡು ಡಾಬೇಕು ಆ ದುಡ್ಡು ನಾವು ದಿಗಂಟೆ ಒಂಜಿ ಹಿರಿಯರನ್ನ ಒಂಜಿ ಆಶ್ವಾಸನೆ ಮತ್ತು ಸಹಪಾಠಿ ಆಶ್ವಾಸನೆ ಅಂತ ಎಂಚ ಒಕ್ಕಾಯನ ದಿವೊಂದು ಅವನ ಮಮಪ್ರೀತಿ ಒಂದು ಖಂಡಿತವಾದ ಒಂಜಿ ಇಲ್ಲಾಡು ಕೋಲತ್ತಂಡ ಕೈತಲ್ಲಿ ಇಲ್ಲೇ ಬಾಕಿಲು ಪಡೆದು ಹಂಚಿ ಹೋಗಿನೇ ಉಂಟು ಇಲ್ಲಿ ಕೈತಲ್ಲಿ ಇಲ್ಲೇ ಹಂಚಿ ಸ್ವಿಚ್ ಆಫ್ ಮಾಡ್ದು ಬಾಕಿಲು ಪಡ್ನ ಇಲ್ಲ ಕೆಲ ಏತ ದಿಕ್ಕಳು ಮತ್ತು ಸಮಂಜಸವಾಯಿನ ವಿಷಯ ಪಕ್ಕ ಓನ ಒಂಜಿ ಬಣ್ಣ ಬಾಡದು ಬರೋ ದಾರಾದಲ್ಲಿ ಸಿರಿಗಗದ್ದೆಗುಳ್ಳ ವಿಪರೀತ ಮತ್ತು ಹೋಗನಾಗ ಅರ್ಥ ಆಗ್ತದೆ ಮತ್ತು ಆಡಂಬರ ಕೆಲವರು ಪುರಾ ನೋಟೆಡ್ ಪುರಾಜನೆಲ್ಲ ನೋಟೆಡ್ ಅವು ನಾಟಕೀಯ ಮಾಡ್ಕೊಂಡು ಒಂಜಿ ಮದಿಪುದಾಯ ಪ್ರಾರ್ಥನೆ ಆದಾಯಗಳು ಪೂವಾರಿ ಪಾಡ್ಕೊಳ್ಳೇನೆ ಈ ದೈವದ ಅಲಂಕಾರ ರೂಪ ಇಂಕುಲು ಹೆಜ್ಜೆ ಅಂದ್ಕೊಂಡ ಮಾತ್ರ ಅವು ದೈವಗಳ ವೆಚ್ಚನು ಪಕ್ಕ 10 ಜನದ ಒಂಜಿ ಮತ್ತು ಅವೇನು ನಂಬಿಕೆ ದಾಂತಿನಾಗೆಲ್ಲ ನಂಬಿಕೆ ಬರ್ತದೆ ಒಂದು ಪ್ರಥಮಡೆ ಹೋದು ಆಡಂಬರ ಮಲ್ತೊಂಬೈಗುಳ್ಳ ದೈವಗಳ ನಂಬಿಕೆ ಬರ್ಪೀಜಿ ಅದಕ್ಕೆ ಈ ಅಪನಂಬಿಕೆ ಎತ್ತಿನಾಗಿಲ್ಲ ಮಕ್ಕಳ ಅಂಚಿನ ಅಪನಂಬಿಕೆದ ಕೊಡಿಯೇ ಜಾಸ್ತಿ ಚಿಗುರು ಅರ್ಧ ಮರ ಒಂಚಿ ಆಡಂಬರ ಹೋವಂತೆ ಭಕ್ತಿ ನಮ್ಮಲ್ಲ ಭಕ್ತಿ ಶ್ರದ್ಧೆ ಹಿಡಿದು ನಡತೆ ಹಿಡಿದು ಪೋಂಡ ಆ ದೈವಲ ಮೆಚ್ಚುಡು ಪಕ್ಕ 10 ಜನಲ ಮೆಚ್ಚು ಇಂಚಿನ ಕಾರ್ಯವಾಗ ಅಪ್ಪನು ಐಟು ಮಾತ್ರ ಸತ್ಯತೆಡು ಮಾತ್ರ ಆಡಂಬರ ಎಡ್ಡೆತ್ತು ಎನ್ನ ಸೂತ್ರುಡು ಆಡಂಬರನೇ ಅಂಚೆ ಇದು ಪಕ್ಕ ತುಂಬು ಆಜಾಲಂದಿತ್ತು ಆಜಾಲು ಕಾಲಕ್ರಮೇಣ ತುಂಬು ಅಜಾಲದಂಡ ಖಾಲಿ ಕೋಲೋಗಿ ಅಜಾಲಂದ ಆಗ್ತದೆ ನಲ್ಕೆದಾಗ ಮಾತ್ರ ಅಜಾಲತ್ತದು ಅಲ್ಲೂ ಬೇತ ಚಾಕರಿ ಅವೇ ಊರದಾಗಲೇ ಹೆಜ್ಜೆ ದೀಪಾವಳಿ ಕೋಲದಾಗ ಒಂದು ದಿಕ್ಕದೆ ಚಾಕರಿ ಬೇತ ಪೂಜೆ ಕರ್ಮ ಬಕ್ಕೊಂದು ದಿಕ್ಕದೆ ಮಾತ್ರ ಚಾಕರಿ ಮಾಡ್ಕೊಂಡು ಮಾಡ್ತಾ ಈಗ ಅಜಾಲನ್ ಬಿಡ್ತೀರು ಅಂತಂದರೆ ಶಿವದ ಪೂರ ದಿಕ್ಕಲ ಕೈದಾಗ್ತದೆ ಆಡ ಅಜಾಲಂಡ ಗ್ರಾಮಕ್ಕೂ ಸಂಬಂಧದ ಆ ಗ್ರಾಮ ದೇವರೇಡು ಅದೇ ದೇವಸ್ಥಾನಡು ಒಂದು ದೈವದ ಚಾಕರಿ ಅಂತ ಏರು ಮಾಡ್ಕೊ ಆಯನೇ ಅನುಕರಣೆ ಆ ಗ್ರಾಮ ಆಯನದಕ್ಕೆ ಆಯ ಪುಡ್ತಿ ಆಯ ಕಟ್ಟ ಆಚಿಲ್ಲ ಆಯ ಪಣದು ಬಕ್ಕೋರಿ ಹಣ್ಣು ಹಾಕೊಂಡು ಹೋಗೋದು ವಿನಃ ಆಯನ ಪುಡ್ದು ಮಾಡ್ಕೊಳ ಸಮಾಪ್ತ
ಎಂಕ್ ಸಾಧಾರಣ 33 ವರ್ಷ ಪಿರಾವಡು ನಾ ಸ್ಕೂಟಿ ಇತ್ತಂದು ಅವು ನಾಯಿ ಬರ್ತದೆ ಸ್ಕಿಡ್ ಆಂಡ್ ಮಂಡಿಗೆ ಈತ ಗ್ಲಾಸ್ ಹೋಗೋದು ಸೇಫ್ ರಚ್ಚಿ ಬದಲಿ ಮಾತ್ರ ಡಾಟ್ ಮಂಡಿಯರು ಮಣಿಪಾರಡು ಬದುಕುರೇ ಕಷ್ಟ ಅದು ಆಡು ಬದುಕಾದ ಆಯ್ಕೊಳ್ಳೆ ಬಾಯಿ ಪಾತ್ರೆ ಆಪಜಿ ಮಂಡ್ಯರು ಆಯ್ಕೆ ಅವೇನು ವ್ಯಾಪಾರ ಮದುಪೆರವಲ್ಲಿ ರಾಯಲ್ ಅಮ್ಮಂಜೆ ರತ್ನಾಕರ್ ಸೆಟ್ಲ ಅರ್ನಬುಡೇದಿ ಸಾರಿಕಾ ಸೆಟ್ಲ ಅಗುಲು ಅಗಲ ಪುಟ್ಟಿನ ಜೋಕುಲು ಹಿಡಿದು ಹೆಚ್ಚಿ ನಾನು ಅಲ್ಲಿ ಬರ್ತದೆ ಆಸ್ಪತ್ರೆ ಕುಳಿತು ಡಾಕ್ಟರ್ ಚರ್ಚೆ ಸಾಧನೆ ಹೆಂಗೊತ್ತಜ್ಜಿ ಪಂಡೇರು ಚರ್ಚೆ ಸಾಧನೆ ಮಾಡ್ತದೆ ಎಂಕಲ ಶಾಮೆ ಆ ಎಂಚೆಪ್ಪಡು ಅಂಚೆನೆ ಆಪರೇಷನ್ ಮಾಡ್ತಾನೆ ಸೇಫ್ ಹೋಗ್ಬಿಡು ಆ ಎಂಚೆಲ್ಲೇನು ಅಂಚೆನೇ ಇಪ್ಪಡು ಅಲ್ಲೂ ಒಂಜಿ ಬುಟ್ಟಿನ ಜೋಕುಲಾಗೈತಲ್ಲ ಅಪ್ಪ ಮೇಲೆ ಪೂಜಾರಿ ಆಂಡ್ ಅಗುಲು ಅವಿಡ್ದಲೇ ಹೆಚ್ಚಿ ಸ್ಥಾನವನ್ನು ಸುದ್ದಿ ನಾನು ಬಚಾವ್ ಮಲ್ದಿನಿ ಬಂಡ ನಾನು ಬಚಾವ್ ಮಲ್ದಿನಿ ಇದೇ ರೂಪಡು ಒಂಜಿ ಅನುಕರಣೆ ಮಲ್ದಿನ ಅಂಡ ಅಮ್ಮಂಜ ರತ್ನಕರ್ ಸೆಟ್ಲ ಅರ್ನ ಬಿಡಿದಿ ಸಾರಿಕಾ ಸೆಟ್ ಅಗುಲು ಇರುವೇರೆ ನಾನು ಖಂಡಿತ ತೊಟ್ಲು ಸೋಕುದೇ ನಾನು ಸರಿ ಮಲ್ದಿನ ಎನ್ನ ಕಾಲಾಯ ಬಕಲ ಎನ್ನ ಆತ್ಮೂಟ ಅಗಲೇ ಬದರಪ್ಪು ನಾತೆ ಅವಂಜಿ ಯಾಪಲ ನೆನೆ ಪೋಂದಿನ ಸುತ್ತ ಒಂಜಿ ಹಚ್ಚಿ ಅವಜಿ ಯಾಪಲ ಏರ್ಲ ಎಂಕಲ ಸಂಬಂಧಗಳು ಮಲ್ಪಯ್ಯಾರಚ್ಚೆ ಆರೊಂಜಿ ಆತ ಅಗುಲೊಂಜಿ ನಾನು ಈತು ನಿಜಾರ ಬಚ ಮಲ್ದಿನಿ ರತ್ನಕರ್ ಸೆಟ್ಲ ಅರ್ನ ಬಿಡೇನಿ ಸಾರಿಕಾ ಸೆಟ್ಲ ಅಗಲು ಹುಲ್ತೊಂದಿತ್ತಿನಿಗೆ ಹ್ಯಾಂಗೆ ಇಂತ ಆಗಿಬಿಡು ಹೆಂಗೆ ಶಂಕಲ ಶಾಮೆ ಪೋಯತ್ತ ಸಹ ಪೋಜ್ಜಿ ಬದುಕುನೇ ಕಷ್ಟ ಅಂಚ ಹುಲ್ದಿನಿಗೆ ಆಸ್ಪತ್ರೆ ಎತ್ತಿನ ಅಗುಲು ಆತ ದಿನ ಒಂಜಿ ತಿಂಗಳು ಉಂಟು ಬರ್ತೀನಿ ಅಂತೂ ಅವೇನು ಮರ ಪೆರೆಗೆ ಇಚ್ಚಿ ಉಂಡ್ಲೆ ಮರೆ ಖಂಡಿತ ಇಚ್ಚಿ ದೈವದ ಈ ವರ್ಣೋಡು ಕಲ್ಕುಡಾಗ ಖಂಡಿತವಾದ ಕೆಂಪು ನಾಮ ಕೃಷ್ಣ ರೂಪ ತಿರುಪತಿ ನಾಮ ಕೆಂಪು ನಾಮ ಆಯ್ಕೆ ಬಲ್ದುದ ಬೊಟ್ಟು ಆತೆ ವಿನಃ ಬ್ಯಾತೆ ವರ್ಣ ಆಯ್ಕೆ ಬಕ್ಕೊಂಜಿ ಅರದಲ ಮಂಜುಳು ಮತ್ತು ಸೇರೇಜ್ ಆತ ಅನುಗಣದ ಬಣ್ಣ ಕಲ್ಕುಡಾಗ ಆತ ಏನು ಇನಿಕಲ ಆತೆ ಸಗಂಧ ಪಂಜುಲಿಗೆ ಅರದಳ ಆಡ್ದುವಾಗ ಕಪ್ಪದ ನಾಮ ತುಟಿ ಕೊಂಚ ಕೆಂಪು ಬಾಣು ಈತು ಪುಂಡ ಬ್ಯಾತೆ ಅನುಗಣ ಪಂಜಲಿ ಚೌಂಡಿಗೂ ಒಂದು ರೂಪದಷ್ಟಿಗೆ ಪಂಜಿದ ರೂಪ ಚೌಂಡಿನ ರೂಪ ಓಡಾದು ಒಂಚ ಅಲಂಕಾರ ಮಲ್ಪೊಲಿ ಚೌಂಡಿನಕ್ಕೆ ಈತೆ ಒಂಜಿ ಅಲಂಕಾರ ಯಾನ್ ಕಟ್ಟುನ ದೈವ ಪ್ರಾಧಾನ್ಯ ದೈವ ಆಗಲಿ ಆತ ಒಂಜಿ ಬೊಬ್ಬರಿಯಾಗ ಅಂಚೆನೆ ಅರದಲ್ಲ ಬಕ್ಕೊಂಜಿ ಆಯ್ಕೆ ಮೀಸವರ್ಣ ಉಂಟು ಮೀಸವರ್ಣ ಆತ ಮಲ್ತದ್ದು ಎನ್ನ ಬಣ್ಣ ಬಡ್ಲಕ್ಕು ಎನ್ನ ಈತೆ ಬಣ್ಣ ಅಂತ ಹೇಳ್ತಾರೆ ಮೂಡಿಂಚ ಎಂಕಲ್ ಅಮ್ಮೆನಗಳು ಈನ ಮಲ್ತೊಂದಿರ್ತೀರಿ ಬೆರೆಮೆನಗಳು ಆತೇವನ್ನ ನಡೆದೇಳಿ ಇನಿ ಗುಲೆಯನ್ನ ಚಾಕಿ ಬಕ್ಕವೇನು ಮತ್ತು ಬಕ್ಕೋರಿ ಮಲ್ತಿಂದ ಈಗ ದಾಲ ಮಣ್ಪೇನ ಅವು ಆಗನ ಅನಿಸಿಕೆ ಆಗಲ್ಲ ಅವು ಎಡ್ಡೆಲೆಪ್ಪೈತು ಆಳಲೆಪ್ಪದೆ ಆಡಿದಾರೆ ಅದು ಯಾತು ಪಣ್ಬಿಲ್ಲಜ್ಜಿ ಅದು ಮಾತ್ರ ಇಜ್ಜಿನಿಗೆ ಮರಣ್ಬಿಲ್ಲಜ್ಜಿ ಆಗಲ್ಲ ಅನಿಸಿಕೆ ಮಾಡ್ಬಿಡ್ತೀವಿ ಅಂಚೆ ಈಸ ಒರೆ ಉಪ್ಪು ಒಂದೇ ಉಂಟು ಆಡಿಗೆ ಬೋಡದಿಲ್ಲ ಅದು ಪಡ್ಬೇಕು ಜಾಸ್ತಿ ಪಡ್ಬೇಕು ಅವು ಆಯನ ಎಂಜನ ನುಪ್ಪು ಕರ ಉಂಡು ಆಯ್ಕೆ ಮಲ್ಪೆ ಆತ ಏನ ಈತ ತೀರ್ಮಾನ ಬಣ್ಣೋಡು ಒಂಜಿ ಕೆಂಪು ಒಂಜಿ ಕಪ್ಪು ಒಂಜಿ ಬೊಲ್ದು ಒಂಜಿ ಅರದ ನಾಲ್ಕು ಬಣ್ಣ ಪಂಚಬಣ್ಣ ಅಂದ ಒಂಜಿ ಬಣ್ಣ ಆಯೆ ಮಲ್ಪನೇ ಒಂಜಿ ಬಣ್ಣ ಐಕೆ ಪಂಚಬಣ್ಣ ಬಣ್ಣ ನಾಲೆ ಮಲ್ತೊಂದುಲ್ಲ ಆಯನಂಜಿ ಬಣ್ಣ ಆಯ ಬಣ್ಣ ನಾಲ್ಕು ಬಣ್ಣ ಐಕೆ ಪಂಚಬಣ್ಣದ ದೃಷ್ಟಿಗೆ ಆಯ ಬಣ್ಣ ఆయన వయసు ఆగిగుళ్ళ 55 ವರ್ಷ ಎಂಕೇಶ 53 ವರ್ಷ 52 ವರ್ಷ ಅಂಡಂಜಿ ನನಲ್ಸೆ ಕಟ್ಟುನ ಕೆಲ ವರ್ಷ ಆವಿಡ ಪಕ್ಕ ಕೆಲವರಿಗೆ ಮಸ್ತ್ ಪ್ರಯಾದಗಳು ಉಳ್ಳೇರು ಆಗಲಿಗೆ ಜೀವನಾಂಶದ ಕಷ್ಟ ಉಂಟು ಜೋಕುಲ್ಲ ತೂವದಿನ ಜನಗಳು ಗೆಳೆಯರು ಉಳ್ಳೇರು ಆಡ್ದವರೆ ಆಗಲೇ ಇಂಜಾನ್ಲ ಅಂಜಿ ಅಗಲು ಇದ ಮುಟ್ಟ ಚಾಕರಿ ಮಲ್ದಿನ ಜಾಗಡು ವರ್ಷಗೊರಲ್ಲ ಅದಲ್ಲ ಆಗಲೇ ಸುಮಾರು ಹೆಂಗೊಂಜಿ ಹೆಂಗೋ ಹೊಡ್ಚಿ ಬೋಡೆ ಹೊಡ್ಚಿ ಹೆಂಗೆ ಏನ ಗೌರ್ಮೆಂಟ್ ಪೆನ್ಷನ್ ಬೋರ್ಡು ಹೆಂಗೆ ಎನ್ನ ಕಾಲದ ಪಕ್ಕ ಗೌರ್ಮೆಂಟ್ ಪೆನ್ಷನ್ ಉಂಟು ಎನ್ನ ಕಾಲದ ಪಕ್ಕ ಎನ್ನ ಬಿಡೋದಿಗೆ ಐತ ಕಾಲಾಂಶ ಬರ್ಬೋದು ಹೆಂಗೆ ಬಿಡ್ಚಿ ಆಡ ಎನ್ನ ಆಡ್ದ ಪಕ್ಕ ದುಂಬು ಎರೆಗ್ಲ ಗತಿ ಸಾಧನೆ ದಾಂತಿನಾಗಲಿ ಒಂಜಿ ಅನುಕರಣೆ ಮಲ್ಪನ ಒಂಜಿ ಸರ್ಕಾರ ಮಲ್ಪೋಡು ಸರ್ಕಾರ ಮಲ್ಪರೆ ಆಯ್ಕೆ ಸರ್ಕಾರ ಒತ್ತು ಕೊರೊಡ್ಡ ಆ ಕ್ಷೇತ್ರದ ಸಂಸದರಾಗಲ ಅವಡೆ
ಮತ ಮಲ್ತೊಂಡ ಎಡ್ಡೆ ಎಡ್ಡೆ ಬೊಕ ಆಯನ ಜೀವಾಂಶ ಆಯ ದುಮ್ಮುಳ್ಳ ಸತ್ಯನ ಮಲ್ತೊತ್ತನೆ ಬಕ್ಕದ ಆವ ಸತ್ಯ ಮಲ್ಪರೆ ಕೂಡ ಮರಿ ಅದು ಎತ್ತಗೆತ್ತದೆ ಒಂಜಿ 10 ವರ್ಷ ಹೆಚ್ಚು ಬದುಕುನ ಎಲ್ಲ ಒಂಜಿ 4 ವರ್ಷ ತುಂಬೆ ಹೋಗ್ಬೆ ಆಯ್ತಂದ್ರೆ ಐಕಿಂಚನೆ ಮತ ಗ್ರಾಮ ಒಂಜಿ ಜ್ಯೇಷ್ಠರು ಮತ ಒಟ್ಟಾದ ಅಗಲ ಅಂಚಿನ ಅನುಗಣ ಕೊಡೋಲಿ ಬರೋಲಿ ಎಂಕ್ ಅಗಲ ಅನುಗಣ ಬೇಕಾದ್ರೆ ದೇವರ ದಾಲ್ ತೊಂದರೆ ಎನಗಾಲಡು ಎಂಕ್ ದಾಲ್ ತೊಂದರೆ ಅಂಚೆ ಬೆಳತಗಲೆ ಅಂಚೆ ಪ್ರಾಯದ ಚಾಕರಿ ಮಾಡ್ಕೊಂಡು ಆಂದನೆಗೆಲ್ಲ ಅನುಗಣ ಬರೋಲಿ ನಾನು ಮುಂದೆ ಕೂಡ ಮತ್ತು ನಾನು ಇದು ಮುಟ್ಟ ಹಿರಿಯರು ನಮ್ಮ ಮತ್ತಿನ ದೈವದೇವರನ್ನು ಅವೇನು ನಮ್ಮ ದುಮ್ಮುಲ ಎಡ್ಡೆ ಮಲ್ತ ಬೋಪನಾಗಲೇ ಒಕ್ಕೂಟ ಸಂಸರ್ಡು ಬಿಕ್ಕಟ್ಟು ಹೊರಪ ಅಂದರೆ ಮಾವ ಪ್ರೀತಿ ಒಂಜಿ ಒಟ್ಟು ಬಾಳ್ದು 1 ವರ್ಷ ಬರೋಣ ಇಂಚಿದ 5 ವರ್ಷ ಬರೋಣ ಇಂಚಿನ ಅನುಗಣ ಮಲ್ತು ಒಂಜಿ ಸೇವೆ ಸೇವೆ ವರ್ಷ ಬರ ಭೋಗ ಕೊರ್ಕೊಂಡೆ ದೈವಕ್ಕೆ ಭೋಗ ಕೊರದು ದೈವ ಸ್ವೀಕಾರ ಮಲ್ತಲ್ಲ ನನಗೆ ಏರ್ಲ ಮಲ್ಪ ಏರು ಆಂಡಲ್ಲ ಸಂಸಾರ ಪೂರ ಒಟ್ಟಾಡಂತ ಒಂಜಿ ಅನುಕರಣೆಗೆ ಓಡೋದು ತುಂಬದಾಗಲು ವರ್ಷೋಗರ ಭೋಗ ದೈವಗತ್ತು ಸಂಸಾರ ಒಟ್ಟ ಬೇರತ್ತೆ ಒಟ್ಟಾಪನ ಒಂಜಿ ಪ್ರೀತಿ ಬರ್ಬಿಡ ಎಂಚಲ್ಲ ಈ ಎಂಚಲ್ಲ ನಿನ್ನ ಮಗಳೇನ ಶಾಲೆ ಹೋಗಲ್ಲ ನಿನ್ನ ಮಗೇನ ಇಂಜಿನಿಯರಿಂಗ್ ಮಲ್ತೇನ ಅವತ್ತ ಪ್ರೀತಿ ಹುಟ್ಟುಂಡದು ಐಕಸ್ರ ಭೋಗ ದೈವಗತ್ತು ನಿಗಲ ಒಕ್ಕೂಟದ ಭೋಗ ಅವೇನ ಅನುಕರ ಮಲ್ಪ ಮನುಷ್ಯ ದೈವ ಭೋಗನೆ ಓಡುದು ಆಂಡ ಪೂರ ಜನ ಒಟ್ಟು ಹೊಡ್ತಾ ಇದು ದೈವದ ಪುದರ್ ಹೊಡೆದು ಭೋಗ ಕೊಡ್ದು ಅಲ್ಲಿ ಪಂಚಾಯತಿಗೆ ಅಂಚನೆ ಮಾಡ್ಕೊಂಡು ಸಾಧನೆ ದೀವದ ದುಮ್ಮದಾಗಲು ಭೋಗ ಬಂದಿನಿ ತನ ಪ್ರತ್ಯೇಕವಾದ ದುಂಬು ನಮ್ಮುಂಡಲ್ಲ ಒಂಜಿ ದೈವ ನಮ್ಮುಂಡಲ್ಲ ಆ ನಂಬಿಕೆಗೆ ದ್ರೋಹ ಮಲ್ಪ ಅಂದರೆ ಒರಿಯಡ ಕೇಳಿದು 10 ಜನ ಎಂಚಿ ಆಗಡು ದೈವ ಆರಾಧ್ಯ ಮಾಡ್ತಾರೆ ಜಾಗಡೆ ಎಂಚ ಉಂಡು ನಿಗಲ ಅಗಲ ಎಂಚಿ ದೈವ ಪಕ್ಕೊಂದಿಗೆ ಅವೇದ ಪುದರದ ದೈವ ಇತ್ತದಲ್ಲ ಆಗಲು ಎಂಚ ಮಾಡ್ತಾರೆ ಎಂಕುಲ ಅಂಚನೆ ಮಲ್ಪೋಲಿ ಮನೋಭಾವದ ಇದು ದೈವ ನಮ್ಮನಗಳು ಒರಿಯಡ 10 ಸ್ಥಾನೋಡು ಅಗಲ್ನ ಪೂಜಾ ಅಲಂಕಾರ ಆಪನಚಿನ ಆಯುರ್ಭೋಗದ ಸಾಧನೆ ಎಂಚ ಉಂಡು ಅಂಚನೆ ಮಲ್ತೋಗ್ಬೋದು ತೀರ್ಮಾನಕ್ಕೆ ತಂದರೆ ನಿಗಲು ದೈವ ನಂಬುದು ನಾವು ತುಂಬು ಆ ತೀರ್ಮಾನ ಹೋಗುದು ಬೊಕ್ಕ ಏಕೇಕಿ ವರನೆ ದೊಡ್ಡು ನಂಬುದು ಬೊಕ್ಕ 2 ವರ್ಷ ಆಗಲ್ಲ ಊರ್ದು ಬರಬಲ್ಲಿ ಅಂಚೆ ಮಲ್ಪ ಬರಬಲ್ಲಿ ನಮ್ಮಿ ಬೊಕ್ಕ ನಮ್ಮದು ಕೊಡು ದೈವನಿಗಲೇ ನಮ್ಮಂದೇ ಪಡು ಇಪ್ಪಲಕ ನಿಗಲು ನಾಡತಡೆ ಕೊಡು ಅಂಚೆ ಆತನ ತೀರ್ಮಾನ ಹಿರಿಯರಿಗೆಲ್ಲ ಒಂಜಿ ದುಮ್ಮದಗಾಲ ಒಂಜಿ ಹೆರಿ ಗುರು ದೈವ ದೇವರು ಸುರಿಯರು ದೈವ ದೇವರು ಹೆರಿ ಗುರು ಉಂಟಾರ ಇಜ್ಜಿ ಹೆರಿ ಗುರು ದೈವ ದೇವರು ಒಕ್ಕ ದೈವ ದೇವರು ಆ ಹೆರಿ ಗುರುನು ಮುಡಿದು ದೈವ ದೇವರ ಹತ್ರ ಐನ ಮಂತಲ್ಲ ಒಂಜಿ ಹಾಗೆ ತೀರ್ಮಾನ ಒಂಜಿ ಪಾತ್ರದ ವಾಡಿಕೆ ನೆಂಚನೆ ಒಂಜಿ ಪ್ರಾರ್ಥನಾ ಮಲ್ಪನ ಎಲ್ಲ ಹೆರಿ ಗುರು ದೈವ ದೇವರು ದೈವ ದೇವರು ಹೆರಿ ಗುರು ದೈವ ದೇವರು ಹೆರಿ ಗುರು ಹತ್ತು ಹೆರಿ ಗುರು ಅಂತೇ ಬರ್ತದೆ ಅವರಿದ್ದಾರೆ ಪುರಾಜನಲ ಹಿರಿಯರೇ ದುಂಬಾಕತಿ ಒಂದು ಬೊಕ್ಕ ಗುರು ಉಪದೇಶ ಪರಿಹಾರ 10 ಜನರ ಒಂಜಿ ಪಣಪಿನಾಯನ ಕೀರ್ನಾಯನ ಗುರು ಆ ಗುರುದು ಆಧಾರದ ಒಂದು ಬೊಕ್ಕ ದೈವ ದೇವರು ನಮ್ಮುಂಡ ಆಗ ಸಾರ್ಥಕದ ಜೀವನ ದೈವ ದೇವರು ಬೊಕ್ಕ ಹೆರೆ ದೇವರನ್ನು ಬಿಡ್ತು ಎರಡ ಒಂಜಿ ದುಡ್ಡು ಉಂಡು ಹೆಂಜು ದೀವ ಕೊಂಡ ದೈವ ದೇವರ ಕೈ ಅದ ಮಾತ್ರ ಇತ್ತೇರು ಬೊಕ್ಕ ದೈವ ದೇವರ ಕೈ ಬಿಡ್ತೇವೆ ಅಂಚ ಇನಿಕ್ಕೆ ನನಜಿ ಇದು ಪಾತರ್ಪಾಯರು ಆಡಿದವರ ಪಾತರ್ಪಡ ತುಳೂರಿ ಆಡದ ಜನಗಳು ಮಾಡ್ಕೊಂಡ ಒಂಜಿ ಚಾಕರಿ ವಾಣನ ಸಂಬಂಧಲ ತದನ ಆ ಚಾಕರಿ ವಾಣಲ್ಲಿ ಮಾವ ಪ್ರೀತಿ ಗ್ರಾಮ ಕಟ್ಟಡು ಮತ್ತು ಲೆಪ್ಪನಗಲೆಲ್ಲ ಪೂರ್ತ ಪ್ರೀತಿ ಧ್ಯಾನ ಪಣಪಿನ ಅನ್ಕೊಂಡ ನಾನು ದುಂಬದಗಲೆಗೆ ಅಗಲೆಗಿಲ್ಲ ಎಡ್ಡೆತನನು ಅಗಳ್ಳಲ ಎಡ್ಡೆತನ ಬರೀಲಕ್ಕಲ್ಲ ನಿಗಂಡ ಒಕ್ಕೂಟೊಳ್ಳೆ ಎಡ್ಡೆತನ ಬರೀಲಕ್ಕಲ್ಲ ಆ ಒಂಜಿ ದೈವ ಕ್ಷೇತ್ರ ಸ್ಥಳಜಾಗ ಗ್ರಾಮ ಕಟ್ಟಡು ಪೂರ ಮಮ ಪ್ರೀತಿದು ಒಂಜಿ ಇಪ್ಪಲಕ ನಮ್ಮ ಹಿಂದೂ ಸಂಸ್ಕೃತಿದ ನಡತೆನು ದೈವ ದೇವರು ಪುರಾಜನ ಪಣಪಿನಿ ದೈವ ದೇವರು ಕೈ ಬಿಡೆಯರು ಕಾಣ್ತೇವೆ ಅದೇ ದೇವರ ದೈವ ಅಂತ ಏಲ ಪಣಪಿಯರು ಅಂತೂ ದೈವಕ್ಕೂ ಪ್ರಾಧಾನ್ಯ ಉಂಟು ಆ ದೈವದ ಪ್ರಾಧಾನ್ಯ ಉಂಟು ದೇವರ ದಯ ಸಿಕ್ಕುಡು ದೈವನು ತುಂಬಾಗದಿ ಒಂದು ದೇವರ ದಯ ಪಡತಂತಿನ ಭಾಗ್ಯನು ಪುರಜನಲ ದಿವನ್ ಬೋಲೆ ಈ ತುಳುವೆ ಅಪ್ಪಳ ಮಡಿಳ್ಳು ನಮ್ಮ ಯಾಪಲ್ಲ ತೆಲ್ತೊಂದು ಅನ್ಕೊಂಡು ಬಾಳ್ಗ ಅನ್ಕೊ ಎನ್ನ ತೀರ್ಮಾನ ಗಗ್ಗರ ಚಲನ ಪಣಪಿನ ಚಲನ ಪ್ರಚಾರಗೂ ಜಾತೇರು ಯಶ್ವಿನಿ ಎಡ್ಡೆ ಕೆಲಸ ಆರೆ ಇವ ಪೀಳಿಗೆ ಅಲ್ಲ ಒಂದೇ ದುಂಬುದ ಪೀಳಿಗೆಗೆ ಒಂದು ಎಡ್ಡೆ ಮಾರ್ಗ ತೋಜೊಂದುಲ್ಲೇರು ಇಂಚಿದ ದಾದತ್ತಿಗೆ ಇಂಚ ದಾದಿ ಈ ದಾದಿ ಹತ್ತು ಬಕ್ಕೊಂಚಿ ದಾದಿಂದು ಎಡ್ಡೆ ದಾದಿನ ನಡಪಾದು ಜನಕುಲೆ ನಡಪಾದು ಬೆಗಪಾದು ಅವೇನು ಎಡ್ಡೆ ಮಲ್ಪನ ರೂಪನೇ ಒಂಜಿ ಗಗ್ಗರ ಚಲನ ಆಡ್ದವರ
ಅವರಿಗೆ ಎನ್ನ ತುಂಬ ಹೃದಯದ ಒಂದು ಅಭಿಮಾನ ಸಾಧನೆ.